कंडी तुला बस जाता इक निक तो చెప్పాను కండిడు तुला నిన్నెల్లో లైట్ తోజుంది ನೀನು ಏರ್ಲಿಜ್ಜಿರ್ದಿ ಎನ್ನಕೇನುಜ ದಾದಕೇನುಜಿ ಸೌಂಡ್ ಕೇಂಜಾ ಓಲಿರ್ದೆ ಮಾತಾ ಬಲೆ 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 ಮೀನ್ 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 ಬಂಗುಡೆ ಬೂತಾಯ್ ಮಿಷನ್ ಸರಿ ಅಂಡಿದೆ ಎಲ್ಲ ಪೊಲ್ಲು ದೀಪವ ಸರಿತಿಜಿ ಎಲ್ಲನೇ ಬರುವೇರಿತ್ತು ತೂಕ ಬರಾಡು ರಡ್ಡು ಬತ್ತನ ಓಕೆ ಬತ್ತನ್ ಬತ್ತನ್ ರಡ್ಡು ಲೈಕ್ ಬತ್ತನ ಅಂಚ ರಡ್ಡು ಬತ್ತೇರಿಯರ ಜನ ಬರೋದಿಲ್ಲೇರು ಲೈಕ್ ಏರು ಬರುವೇರದ ಬರಂದೆ ಕುಲ್ಲಾಯರು ಬಾಕಿಲು ಮುಂಟ ಬತ್ತಿನ ಕುಲ್ಲಾಯ ಬರುವೇರು ಬರಂದ ಕುಲ್ವೇರ అని ಬೇಜೀರು ನನ್ನದ ತೋಜೊಂದಿಜ್ಜೀರು ಖಂಡಿತ ಬಾಕಿಲ್ದೆ ಅದ ಖಂಡಿತ ಹಾಟೇರು ಈ ಕೊರ್ಪಿನ ಮುಜ್ಜನ ಹಾಟೇರು ಈ ಕೊರ್ಪಿನ ಅತ್ತ ಪ್ರವೀಣ್ ಕೊರ್ಪಿನ ಕೇಶವ ಪೂಜಾರಿ ಹೇ ಅಕ್ಕ ದಾನೆ ಅಪ್ಪ ತುಮಕುಲೊಂಜಿ ನಂದಿ ಅವು ನರಡು ಕಾಲ್ ಬರ್ತನ ಬಕ್ಕಡಿಗೆ ಹೈಡ ಏನತ್ ಬಕೇರು ಏರಾ ಕೊರೊಂದುಲ್ಲೇರು ಉಲ್ಲೇರು ಅಮ್ಮನನಾ ಕೊರಡು ಕೊರಡು ಕೊಡ ಸುಮಾರು ಜನ ಇರ್ತಿರದಿ ಲಾಸ್ಟ್ ಮುಟ್ಟಲ್ಲ ಮುನ್ನೂತ್ತ ಚಿಲ್ಲರ್ದಾದ ನವೀಸ್ ಆತನು ಬಕ್ಕೇರು ಅಮ್ಮ ಹತ್ರ ಬೊಪ್ಪನ ಸರಿಗಟ್ಟ ಮೋನೆ ತೋಚ್ಪಾರಲ್ಲ ಪೋಡಿಗೆ ಆಪನ್ ಮಾರೇದು ಇತ್ತದಾಗ್ಲಿ ಸಂತೆ ಆರು ಕಜಿಪು ಮಲ್ತೊಂದುಲ್ಲೇರು ಬಕೇರು ಕೇಶವ ಪೂಜಾರಿಯೇ ಕೇಶವ ಇರ್ಕೊರ್ಪುನ ಆರ್ಲಾತ್ ಬುಕೇರು ಪ್ರವೀಣ ಅಕ್ಕನ ಮೇಘನಾ ಕುಡರಡ್ಡುಲ್ಲ ಏರು ಮಾರ್ರೆ ಶಾನು ಎನ್ನೆಟ್ಟು 3 ಜನ ತೋಚ್ಪ ಒಂದುಲ್ಲೇರು ಅತ್ತಕ್ಕ ಕೇಶವ ಗುಜರಾತ್ಗೆ ಏರಂದು ಗೊತ್ತಿಜ್ಜಿ ಲೈಕ್ ಕೊರೊಂದೆಲ್ಲೇರು ಬರೊಂದೆಂಡು ಹಾಟ್ ಬರೊಂದುಂಡು ಒಂಜ ಪ್ರವೀಣ್ ಕುಮಾರ್ ಆಯ್ನ ಆ ಜನನಿ ಹಿಂಗೆ ಗೊತ್ತುಂಡು ಏರು ಪಂದು ಗೊತ್ತಿಜ್ಜ ಮಂಡ್ಯಗಿರ್ ಮುನೆ ಇಂಕ್ ಮಂಡ್ಯ ಪೂರ ಜಾಸ್ತಿ ಮಂಡ್ಯ ತಂದು ಅವೇನೇ ಬನ್ನಿ ಏನೇನು ಬುರ್ದು 2 ಜನ ಉಳ್ಳೇರು ಅಂದದೇ 3 ಜನ ಏರುಂದು ಗೊತ್ತಿಜ್ಜಿ నేను ಬುರ್ದು 2 ಜನ ಆಟಗೋರೊಂದುಲ್ಲೇರು ಮಾತ್ರ ಏರಾದೀಪು ಎಂಚಿನ ಉಪ್ಪುನ ಒಂಜಿ ಹಾಟು ಓಡಿ ಕೊರ್ಪೆರ
ಬನ್ನಿ ಜನರೇ ಬನ್ನಿ, ಓಲಿತ್ತನ ಬಲ್ತೊಂದು ಬನ್ನಿ. ಕೇಶವ ಪೂಜಾರಿ ಒಂಜಿ ಕೇಶವನ್ನೇ ಬಕೊಂಜಿ ಬರದ ಎಡ್ಡೆ ಅಂದ ಎಂಕೆಡ್ಡೆ ಬೆಳದಿಂಗಳು ಬತ್ತೇರು ಹರಿಣಿ ಹಾಯ್ ಬೊಕ ಒಂಜಿ ಏರ ಗೊತ್ತಿಜ್ಜಿ ಸೂಪರ್ ಸೂಪರ್ ನೀ ಯಾನ್ ಬಾನ್ಮಿಡ ನಂಬರ್ ಕೇಂಡೆ ಬಾ ಹರಿನೀರ್ನ ವಾಟ್ಸಪ್ ಮೆಸೇಜ್ ಬಾರ್ದೆ ಇಂಕೊಂಚೂರು ಹರಿ ನಂಬರ್ ಕೊರ್ಲೆ ಆರ್ ಕೊರ್ರೆ ಬಂತೇರು ಇಂಕ ಬನ್ನ ಆರ್ ತೂತೇರು ಗೊತ್ತಂಡೆ ರಡ್ಡ್ ರೈಟ್ ಬೂರ್ದುಂಡು ಗ್ರೀನ್ ರೈಟ್ ಬೂರ್ದುಂಡು ಆಂಡಲ ಆಪೊಂಜೆ ಇಂಕ ಕೊರ್ತಿನೇಜ್ಜಿ ಕಡುಪುರು ದಿನೇಜ್ಜಿ ದಾದ ಮನ್ಪುನಿ ಯಾನ್ ಏರಡ ಬನ್ಪಿನ್ ಎನ್ನ ಗೋಳು ಆರು ಕೂರ್ತು ಜೀರಿ ಇದು ಪನ್ಲೇತಾ ಅರೆ ನಂಬರ್ ಕಡುಪುರ್ಲೆ ವಾಟ್ಸಪ್ ಉಂಡು ಅನ್ನ ವಾಟ್ಸಪ್ ನಂಬರ್ ಉಂಡೆಂಡ ಕೇಶವ ಪೂಜಾರಿ ಬೆಳದಿಂಗಳು ಬತ್ತಿನ ಬೆಳದಿಂಗಳು ಬತ್ತಿನ ಎಡ್ಡ ಬೊಲ್ಪಾಂಡತಿತ್ತೆ ಬೆಳದಿಂಗಳು ಬತ್ತಿನ ಎಡ್ಡ ಬೊಲ್ಪಾಂಡತೆ ಕತ್ತಲೆತ್ತಿನ ಹಾಯ್ ಕೇಶವಣ್ಣ ಇನಿ ಎಲ್ಲ ಲೈವ್ ಇಜ್ ದಾನೆ ದಾನೆ ಯಾರಿನ್ ಲೈವ್ ಇಜ್ಜಿರ್ನ ಮೋನ್ ಅಪ್ಲೈ ಮಂತಾರ ಛೇ ಯಾನ್ ಎಂಚ ಅಪ್ಲೈ ಮಂಪುನೊಂದಿಗೆ ಏನೋಡು ಬಂದಿತ್ತನ್ ಮಾರ್ರೆ ಕೇಶವನ ಇನಿ ಲೈವ್ ಇಜ್ಜಿಗೆ ಇನ್ನೆಲ್ಲ ಇಲ್ಲ ಅದು ಮೋನಗ ಅಪ್ಲೈ ಮಂತೀರ್ ಐಕೆನಾ ಇಜ್ಜಿ ದಾನ್ಯಕ್ಕ ಸೀತಾ ಜಾಸ್ತಿ ಉಂಡಿ ಮೋನು ಅಪ್ಲೈ ಮಂತ ಲೈವ್ ಬರ್ರೆಜ್ಜೆ ಆಂಡ ಮಂತಾರ ಅವು ಎಂಚ ತೂಪು ನೀ ವಾಚಾವರ್ ಹಿಂಗ್ ಗೊತ್ತಾ ಒಂದಿಜ್ಜಾರಿ ಜಾಸ್ತಿ ಶಾರ್ಟ್ ವಿಡಿಯೋ 45,000 ಜನ ಪೋತುಂಡ ವ್ಯೂಸ್ ಆತನ್ ಅಂಡ್ ಎಂಚ ಗೊತ್ತಾಪು ನೀ ಇಂಕ ಅಂದಾಜ ಒಂದಿಜ್ಜಾರಿ ಇಂಕ ಓಡಿತ್ತು ಎಂಚ ಅಂದ್ ಎನ್ಕೆಲ್ಲ ಯೂಟ್ಯೂಬ್ ಸರ್ಚ್ ಮಂತನಲ್ಲ ಗೊತ್ತಾ ಒಂದಿಜ್ಜೆ ಇಂಕ್ ಸೂಪರ್ ಸೂಪರ್ ಇಂಕ ಅಡಿನ ಅಡ ಬಾನ್ಮಿಡ ಪಂದ್ ಕೊರ್ಪಲ್ಲತ ನಂಬರ್ ನಿರಡ ಕೇನು ಓಲುಂದು ಆರು ಕಡಪುರದ್ದು ಜೇರು ವಾಟ್ಸಪ್ ಇಂದೆ ಲೈವ್ ಮಂತನ ಒಂದು ಮೋನ ಮಂತನ ಲೈವ್ ಬರ್ರೆಜ್ಜ ಬಾ ಸ್ವಲ್ಪ ಏರು ಪನ್ನಿ ಬರೋಲಿ ಅಂದ ಆರು ಬರ್ಪುಜೇರು ಸೂಪರ್ ಸೂಪರ್ ದಾಯಿಗೆ ಯಾರಿ ನೀ ಬರ್ಪುಜಾರು ಬೆಳದಿಂಗಳು ದಾನಿ ಬರ್ಪುಜಾರು ದಾದನ ಫೋಟೋಗೆ ಯಾನ್ ಲೈವ್ ಇಡಲ್ಲ ತೂ ಒಂದಿಲ್ಲೇರು ಕೂಡ ಫೋನ್ ತೆಪ್ಪರ ಆಪುಜಿ ಶಿವೀಡು ಆರ್ನ ಬಂಜಿ ಜಿಂಜಿನ್ ಟೀ ಏರ್ ಬನ್ನಿ ರಡ್ಡೆ ಮಲ್ಪೊಡ್ಚಿಂದು ಟುಡೇ ದೇಗ್ ದಾಯಿಗೊಂದು ಹೊರಪಲ್ನಿ ಮೆಂಬರ್ ಬತ್ತೇರು ವ್ಯೂಸ್ ಹಾಯ್ ಸಿಸ್ ಹಾಯ್ ಎಂಚ ಮೆಂಬರ್ ಎಂಚ ಉಲ್ಲಾರು ಸೂಪರ್ ಸೂಪರ್ ಸೌಖ್ಯತೆ ಇರ್ದು ತೂಯರಿಗೆ ಇಜ್ಜರ್ ಮಾರ ಸುಮಾರು ಸಮಯ ನೀರೇನು ತೂ ಅಂದನ್ ತೂತಿನೇ ಇಜ್ಜಿ ಲೈಕ್ ಕೊರಿಯಾರ ಸೂಪರ್ ಸಪೋರ್ಟ್ ರೆಡ್ಡಿ ಮಲ್ಪರೆ ಬಲ್ಲಿ ಪಂಡೇರು ಮೋನು ಆಯ್ ಬೊಕ್ಕ ಮಲ್ಪೆ ಓಕೆ ಅಂಚಂಡ ಇರಂಚನೆ ಹಾಯ್ ಎನ್ನ ಮಗನ ಪುದರ್ ಪಲ್ನೆ ಆಯ ಇರ್ನ
ಇಡ ಪಾತಿರದಲ್ಲಿ ಹಾಯ್ ರಿಷಿಕ್ ಎಂಚುಲ್ಲ. ಓಕೆ ಬಾಯ್ ಸಿಸ್. ದಾದಾಗೆ ಮಸ್ತ್ ಬೇಜಾರಿನಿ ಹಾಂ ಬೇಜಾರಿನಿ ಮಸ್ತ್ ಹಾಟ್ ಅಂಡ್ ದಾಯಿಗ ಹರಿನಿ ದಾದಿ ದಾದಿ ವಿಷಯ ಲೈಕ್ ಕೊರಿಯಸಿಸ್. ಓಕೆ ಥ್ಯಾಂಕ್ ಯು. ಹುಷಾರುಳ್ಳಿಗೆ ಹುಷಾರುಳ್ಳನಾ ರಿಷಿಕ್ ಕನಸ್ಮಂತಾರೆ ದಾದ ತಿಂಡಾರು ಎಂಕ್ ಇಲ್ಲಿ ಕಟ್ಟುಕೊರ್ಪಾರೇರು ದಾದಾಗೆ ಅದಕ್ಕೇನ ಬತ್ನಾಡ ಕೇನ ಅವ್ರು ಮುಜ್ ಬಾಡುವಿರತ್ತ ನಾನೇತು ಒಂದ್ಸರತ್ತ ಚಿಲ್ಲರ ಆಡತ್ತ ಅಡ್ಜಸ್ಟ್ಮೆಂಟ್ ಪಾಡು ದಾದಾ ತಿಂದು ಅಕ್ಕಗೆ ಬೇಜಾರು ಗೊತ್ತಜ್ಜಿ ಒರಿ ಹಟ್ ಮಲ್ಪೇರಿ ದಾದ ವಿಷಯ ಯಾರೇ ನೀ ಪಲ್ನೆ ಎಂಕಲ್ಡ ಪಲ್ನೆ ಇರ್ನ ಇಲ್ಲು ತೂತೆಗೆ ಫ್ಲಾಟ್ಗೆ ಬೈದಿತ್ತೆ ಹೆಂಗೆ ಎನ್ನ ಹತ್ತ ಮೇವಿಲ್ಲು ಯಾನ್ ಬೇತಕಲ್ಲಿ ಇಲ್ಲ ಡುಪ್ಪುನು ಎಂಕಿತ ಇಲ್ಲು ಕಟ್ಟದು ಕೊರು ದಿವ್ಯ ಹೆಂಗ್ ಕಾಲ್ ಬರ್ತೀನಿಯಾ ಕಡಪಲೆ ಏರ್ನಲ್ಲ ಅಪ್ಪಗನೆ ಕಾಣಿರೋದು ಬೈಯಾಗ ಆಪುನ್ಗೆ ದಾಲೆ ಇಜ್ಜಿ ಬಿಡ್ಲಿ ದಾದೆ ಎಂದು ಬ್ಯಾಡ್ ಕಮೆಂಟ್ ಪಾಡಿಯರಾ ಹರಿನಿ ಈರೆ ಪನ್ಪರ್ ಮಾರ ಬ್ಯಾಡ್ ಕಮೆಂಟ್ಗೆ ತಡೆ ಕೊರೊಡ್ಚಿ ನಮ್ಮಂಚಿ ತೂಕ ಬಂಡದು ದಾದೆ ಟೆನ್ಷನ್ ಹಾಂ ಕಟ್ಟದು ಕೊರ್ಪನೆ ಮಲ್ಲ ಇಲ್ಲ ಕಟ್ಟುಕೊರಡವೆ ಇಂಕ್ ಕೇಶವ ಯಾನೇ ಅರೆಗೆ ಜಾಸ್ತಿ ಮಸ್ತಿ ಮಲ್ಪೆ ಐಕ್ ದಯಗೆ ಮಸ್ಕರಿ ಐಕ ಕೇಶವರ ಮಿತ್ತು ಬೇಜಾರ ಗೀತಾ ಆಟೋ ಡ್ರೈವರು ಮಾಯದಂತ ಮಳೆ ಬಂತನ್ನ ಮದಗಾದ ಕೆರೆಗೆ ಎಂಚ ಎನ್ನ ಎಂಟ್ರಿ ಪದ್ಯಡು ಶುರು ಮಾಡ್ತೀನಿ. ವಾವ್ ಸೂಪರಿ ಇಂಚ ಬರೋಡಿರು ಅತ್ತಿಯ ಕೇಶವನ್ನ ಇನ್ನು ಮಿತ್ತು ಬೇಜಾರು ಇಜ್ಜಿಗೆ ಎಂಕಲ್ಲ ಗೀತಾ ಅಕ್ಕ ಬತ್ತಿರ್ತಲಿ ಗೀತಾ ಆಟೋ ಡ್ರೈವರ್ ಪದ್ಯ ಬರೋದು. ಓಕೆ ಲೈಕ್ ಡನ್ ಲೈವ್ಡು ಬಾರಿ ಆವೊಂದುಂಡು ದಾದಾಗೆ ಗೊತ್ತಿಜ್ಜಿ ಮುಲ್ ಕಷ್ಟ ಸುಖಕ್ಕೆ ಮಾತ್ರ ಎಂಟ್ರಿ ಗೊತ್ತಾಂಡೆ ಕೋಡದ ಲಕ್ಕ ನಾಯಿನರ್ ಲಕ್ಕ ನೆರಡೆಜ್ಜಿ ನೀನ್ ಸರಿಟ್ ಬೈದ ಏರ್ಲ ಪಾತಿಂದು ಅವಾರ್ನ ಹಾರಿನಿ ಬೆಳದಿಂಗಲ್ಲಿ ಇರ್ತೆ ಒಂಚೂರು ಪಾತಿರಿ ಪಾಪ ಸೂಪರ್ ಸೂಪರ್ ದಾದೆ ಹರಿನಿ ದಾದೆ ಬೇಜಾರು ಐಕೆ ಪಣ್ಣಿನಿ ಏನ ನಂಬರ್ ಕೊರ್ರೆ ಬಲ್ಲೆ ಮಾರ ಪುಂಜೋ ಕೊರ್ಪುಜಿ ಈ ರೀಜನ್ ಎನ್ನ ಬೇತೆ ನನ್ನ ನಂಬರ್ ಐಡಿ ಇತ್ತಿನ ಕೊರ್ಪರ ಎನ್ನ ಅಕ್ಕನ ಮಗಲ್ನ ಪ್ರವೀಣ್ ಕುಮಾರ್ ಸೇಡ್ ಹಾಯ್ ಹಾಯ್ ಪ್ರವೀಣ್ ಬತ್ತೇರು ಎನ್ನ ಮೆಗ್ಗೆ ಬತ್ತೆ ಹಾಯ್ ಲೈಕ್ ಕೊರ್ದು ಬಲ ಈ ಜನ ಬಗ್ಗೆ ಬಿಡೆ ಇದಕ್ಕೆ ಎಂಚ ಕೊರ್ಪಿನಿ ಮಗನ ಕೊರೋಡ ಐಡಿ ಐಕೆ ಸೆಂಡ್ ಮನ್ಪೋರ ಪಜ್ಜು ನಿನ್ನ ಐಡಿ ಪನ್ಬ ಅಂದು ಹಾಂ ಖಾಲಿ ಪಜ್ಜಿ ಅಪ್ಪುನ ಅವೇನಾ ಆಯನಕ್ ಮನ್ಪೋರ ನಿಕ್ಲಿ ಒಂಜಿ ಜನ ಅಂದು ಮಾರ್ರೆ ದಾಯಿಗೂ ಮಾರ್ರೆ ಎಂಕುಲು ಎಡ್ಡೆ ಜನ ಊಟ ಆಯ್ತಾ ಇಲ್ಲ ಇನ್ನು ಆಗ್ಬೇಕಷ್ಟೇ ಅರಿನಿ ದಾದೆ ಗೊತ್ತದೆ ಈ ಜನ ಏರ್ನ ಕೊರೋಡು ಆವಾ ಪಜ್ಜುನ ನನ್ನ ಮಗನ ಕೊರೋಡ ಐಟು ಮನ್ಪರ ಪ್ರವೀಣ್ ಕುಮಾರ್ ಸೇ ಹಾಯ್ ಐಟು ಪನ್ಪರ ಯಾನ್ ಪನ್ಪೈರ್ ಆಡ್ ಮನ್ಪರ ಅಕ್ಕ ಅರಿನಕ್ಕಗ ಮಸಾಲ ದೋಸೆ ತಿನ್ಪಾಲೆ ತಿನ್ಪಾವೆ ನಾರು ಬರಾಡೆ ಯಾನ್ ತಿನ್ಪಾವೆ ಒಂಜಿ ಲೈವ್ ಬನ್ನಾಗ ಸುದ್ದಿಜ್ಜಿ ಎಂಕುಲು ಸುದ್ದಿಜ್ಜಿ ಅಂದೆ ಬತ್ತಿನೇಟೆ ಇಂಜಲ್ಲ. ಓಕೆ ಸರಿ ಯಾನಿತ್ತೆ ಎಂಚ ಗೊತ್ತಿ ಬರಲಿರ್ ಪನ್ಪೆ ಪನ್ಪೆ ಅವಂದು ಪಂಡ ಸ್ಕ್ವೇರ್ ಪಾಡೋಡ ಹರಿಣಿ ಮುಲ್ತಿಲೆ ಕೇಶವನ್ನ ಹರಿಣಿ ತೂಲೆ ಪನ್ಪೆ ಪಿ ಓಲು ನೆ ಟೈಪ್ ಮನ್ಪರ ಆಪಜಿ ನೆಟ್ ಆಪಜಿ ಲೈವ್ ಓಲು ಪಿನ್ ಕಮೆಂಟ್ ಮನ್ಪುನು
ಇಜ್ಜಿ PX ಹರಿನಿ PX ಈಜಿನ ಬರ್ ಚೀರ್ನ ಕೊರ್ಲೆ ಹರಿನಿ ನೆಟ್ ಕೊರ್ಲೆ ಯಾನು ಆಯ್ಗ ಈಜಿನೊಂದು ಕೆಲಸ ಅಂಪ್ಲೆ ಎನ್ನ ಕಮೆಂಟ್ ಇಡುಂಡ ತೈಟ್ ಪಾಡ್ಲೆ ಬಯ್ಯಗೆ ಕಾಲ್ ಮಲ್ಪೆ ಬಂದು ಆಯೇ ಪನ್ನಡು ಹಾಯ್ ಎಂಚ ಉಲ್ಲಾರು ಯಾನ್ ಸೌಖ್ಯ ಸುದೇಶ್ ಕೋಟ್ಯಾನ್ ಎಂಕ್ಲು ಸೌಖ್ಯ ಯಾನ್ ಮನ್ಪವೆ ದಾದೇನು ಯಾನ್ ಮನ್ಪವೆ ಓಕೆ ಓಕೆ ಯಾನು ಬ್ಯುಸಿ ಇತ್ತೆ ಗೊತ್ತಿ ಯಾನ್ ಕೊರ್ಪೆ ಓಕೆ ಇರ್ದಾದಿ ಗೊತ್ತಿನ ಹರಿನಿ ನೆಟ್ ಟೈಪ್ ಮನ್ಪ್ಲೆ ಸ್ಕ್ರೀನ್ ಶಾಟ್ ಮನ್ಪೆ ಬಕ ಡಿಲೀಟ್ ಮನ್ಪ್ಲೆ ಆಂಡೆ ವನಸ್ ಇಚ್ಚೆ ನಾನು ಆವಡು ಪಜ್ ನಿಕ್ಕೊರ್ನ ಇದು ಓಲೆತ ಹಾಂ ಎನ್ನ ಮಗನಿಗೆ ಮನ್ಪಲೆ ಐಟ್ ಕೊರ್ಲೆ ಆಯಂಗೆ ಕೊರ್ಪೆ ಬಕ ಕೊರ್ದು ದಪ್ಪ ಡಿಲೀಟ್ ಮನ್ಪ್ಲೆ ಸ್ಕ್ರೀನ್ ಶಾಟ್ ದೇತಿಪೆ ಭಾರಿ ಬ್ಯುಸಿ ಏರು ದಾದೆ ಕಜಿಪು ಎಂಕ ಕಜಿಪು ತೊಗರ್ಸಲೆ ಸಾರು ಬೊಕ್ಕ ಮೊಟ್ಟೆ ಒರಿಯೇ ಉಪ್ಪುನು ಓಕೆ ಒಲ್ಪ ಒರಿಯೇ ಉಪ್ಪುನು ಓಲಿಲ್ಲಿರ್ನ ಎನ್ನ ಕುಡ್ಲಾಡು ಅಂಚ ಲೈಕ್ ಕೊರಿಯಾರ ಓ ಅಂಚ ಅಂಚ ಹಾಂ ಬಸ ತಿನ್ ಬಜಿಲ್ ಅಂಚನೆ ಅವ ಪಂಜು ಬದಿತನತ್ತ ತಿನ್ನಾರ ದೇವೇರ್ನು ಕುಡ್ಲ ಒಲ್ಪ ಬಲ್ನೆ ಕುಡ್ಲಾಡು ಯಾನು ಒಲ್ಪ ಅಂತ ಬನ್ಪಿನಿ ಎಂಕ ದಕ್ಷಿಣ ಕನ್ನಡ ಕುಡ್ಲ ಬಂಡ ಸುರತ್ಕಲ್ ಅಕ್ಕಗೂ ಕಾಲ್ ಮಲ್ಪರ ಪುರ್ಸೊತ್ತಿಜ್ಜಿ ಮಂಗಳೂರು ಮೀನ ತೇರು ಮಂಗಳೂರ್ದ ಮೀನ್ ಅಂದ್ ಅಕ್ಕ ಪುರ್ಸೊತ್ತಿಜ್ಜಿ ಬಂಡ್ರೆ ಯಾನ್ ಆತೇ ನಾ ಆಳಾತನೆನ್ನ ದಾನೆ ಅಕ್ಕ ಎಂಚೊಲ್ಲಾರು ಹಸ್ರ ಯಾನ್ ಸೌಖ್ಯ ಈರೆಂಚೊಲ್ಲಾರು ಲೈಕ್ ಕೊರಿಯಾರ ಎನ್ನ ಕೊರ್ಲೆ ದಾದೆನ್ ಕೊರ್ಪು ನೀರ್ನ ಮಂಗಳೂರುದ ಮೀನು ಇರ್ನ ಅಂದಿಗೆಂಡ ಬಂಡೆ ಓ ಇರ್ನ ಕಾರ್ಕಳನೆ ಕಾರ್ಕಳ ಹಿಂಗಲ್ಲ ಹರಿನಿಲ್ಲೊಲ್ಲೇರು ಬೆಳೆದಿಂಗಲು ಪಲ್ನೆ ಒಲ್ಪ ಪಂದು ಅದು ಗಿಫ್ಟ್ ಕೊರ್ಪೇರ್ಗೆ ಒಬ್ಬ ದೇವರೇ ಓ ಎಂಕುಲ್ ಫುಲ್ ಟೆನ್ಷನ್ ಉಪ್ಪು ಆ ಗಿಫ್ಟ್ ದಕ್ಷಿಣ ಕನ್ನಡ ಒಲ್ಪ ದಕ್ಷಿಣ ಕನ್ನಡ ಉಂಡತೆ ಈ ಓಲು ಉಂತರು ಗೊತ್ತಿದೆ ಮಿತ್ತುಂತಡು ಗೊತ್ತಾನೆ ಗುಡ್ಡೆಡು ತೋಜುವ ಯಾನಿದೆ ಕೈದರ್ಪ ಇಂಚ ಅದಾಗ ಯಾನೇವೆ ಮೂಜಿ ಸಾರ ಆವೋಡು ಲೈಕ್ ವೈಟ್ ಮೂಜಿ ಸಾರ ಲೈಕ್ ಆಪಿದೆ ಇಂಕ ಆಪುಜದ ಏರ್ ಕೊರ್ಪೇರು ಓ ಅಂದ ಭಾರಿ ಟೆನ್ಷನ್ ಗೀತಾ ಆಟೋ ಡ್ರೈವರ್ ತೆಲ್ತೊಂದಲ್ಲ ಎಂದೇ ಎನ್ನ ಕುಡ್ಲಾಡಿ ಸುರತ್ ಕಲ್ಡವೆ ಬಲೆ ಮಲ್ಲ ಗಿಫ್ಟ್ ಬರ್ತ ಮಲೆ ಎಲ್ಲಿ ಎತ್ತು ಮಲ್ವೆಲ್ಲ ದಾದ ಮಲ್ಪುನು ಅಂಚಿನ ಟೆನ್ಷನ್ ಉಂಡು ಅಂದು ಯಾನ್ ಮಲ್ಪೆಡು ಉಂತುವೆ ಮಲ್ಪೆಡು ಉಂತು ನೀರು ಓಲಿ ಉಪ್ಪುನು ಮಲ್ಪೆಡು ಉಂತು ಎಂಚ ಬರ್ಪಾರ್ ಎಂಚೂರು ಬೊಕ್ಕ ಬರ್ಪೆ ಇಂಚಿನ ಬರ್ಪುನು ಬೊಕ್ಕ ದಾಯ ಬರ್ಪಿನು ಮೀನ್ದ ಮಾರ್ಕೆಟ್ದಲ್ಲಿ ಉಂತುಲೆ ಬರ್ಪೆ ಈರಿಂಕ್ ಮೀನ್ ಎತ್ತುಕೋರ್ಲೆ ಪೋಪೆ ಅರಿನಕ್ಕ ಎನ್ನ ಮತ್ತೆಲ್ಲ ಕುಡ್ಲಗ್ ಬೈದೀರ್ ಬಾಕಾ ಸುದೇಶ್ ಕೋಟ್ಯಾನ್ ಬರ್ಸ ಉಂಡೆ ಇನ್ನ ಉರುಡು ಎನ್ನ ಉರುಡಿದ್ದ ಬರ್ಸ ಇಜ್ಜಿ ಇನಿದ ಆಲ ಬರ್ಸನ ಇಜ್ಜಿ ಮೀನ್ ಪತ್ಯಾರನಾ ಮೀನ್ ಪತ್ತಲೆ ಪೊಯ್ ಸ್ವಾಮಿ ರಾಘವೇಂದ್ರ ಸ್ವಾಮಿ ದೇವೇರ್ ಬರ್ತೀರಿ ಕೈ ಮುಗ್ಗಿಲೆ ಹಾಯ್ ಕುಡ್ಲಾ ಹಾಯ್ ಎಂಜೊಲ್ಲರು ಒಂಜೊಂಜಿ ಲೈಕ್ಗೆ 300 ರೂಪಾಯಿ ಕೊರ್ಲೆ ಅಪ್ಪಗ ಮೂಜಿ ಸಾರ ಲೈಕ್ ಆಪುಂಡು ಯಾನ್ ಕೋಡೆ ಬಂಡೆ ಎರಡ ಕೊರ್ಲೆ ಎಂದು ಗೀತ ಮೀನ್ ಪತ್ಯಾರಗೆ ಪೊಯ್ ಮೀನ್ ಪತ್ತಗ ನಡುಟುಂತುಗವೆ ನೀರ್ದ ಯಾನ್ ನೀರ್ಲ ಯಾನುಂತಜಿ ಯಾನ್ ಇಂಚಿ ಬರಿಟುಂತುವೆ ಈ ನಡುಟುಂತಲೆ ಈ ಮೀನ್ ಪತ್ತ ಎಂಕ್ ದಕ್ಲೆ ಯಾನ್ ಬರಿಟ್ಟು ಬಟ್ಟಿಡ್ ಬಾಡುವೆ ಒಟ್ಟಿಗೆ ಕನಕ ಕೈ ಮುಗಿಯ ರಾಘವೇಂದ್ರ ಸ್ವಾಮಿಗೆ ಉಡುಪಿಡು ಮಸ್ತ್ ಬರ್ಸ ಅಂದೆ
ಇಂಕಲ ಕುಡ್ಲಾಡ್ ಬಸ್ ಇಜ್ಜಿ ಬಸ್ ಇಲ್ಲ ಕುಡ್ಲಾಡ್ ಬಸ್ ಇಜ್ಜಿ ವೆರಿ ಬಾಲಿಡದೆ ತುಲ್ನವಿ ದಾದೇನು ಕೇಶವ ಪೂಜಾರಿ ಸ್ವಾಮಿ ರಾಘವೇಂದ್ರ ಸ್ವಾಮಿ ಯಾಲ್ನ ಅಡ್ಡ ಪೂರಂಡ ಸ್ವಾಮಿ ರಾಘವೇಂದ್ರ ಸ್ವಾಮಿ ಪೂರೆರ್ನ ಎಡ್ಡೆ ಮನ್ಪುಲೇವೆ ಲೈಕ್ ಕೊರ್ತೆ ಕೇನೊಡ್ಚೇವೆ ಕೇಂದಿಜಿ ಹರಿಣಿ ಉಂಟ್ಲೆ ಸ್ಕ್ರೀನ್ ಶಾಟ್ ದೆಪ್ಪ ಓಕೆ ಹರಿಣಿ ಸ್ಕ್ರೀನ್ ಶಾಟ್ ದೆತ್ತೆ ಡಿಲ್ಡಂಪ್ಲೆ ಪಜ್ಜು ಹರಿಣಿ 8963 ಲೈಕ್ ಕೊರ್ತೆ ಕೇನೊಡ್ಚಿ ಯಾನ್ ಕೇನು ಜೀರು ದಿನೋಲ ಬತ್ತು ಕೊರಡು ತುಯ್ಯ ತುಯ್ಯ ಡಿಲ್ಡಂಪ್ಲೆ ಹರಿ ನೀರು ತುಯ್ಯ ಬೊಕ್ಕ ಮನ್ಪ ಕೊರಿಯಾನಾಯ್ಕು ಓ ಮಲ್ಲ ಚಡ್ಡಿ ಪಾಡೋಡಾವ್ ಚಂಡಿ ಆಂಡ ಚಡ್ಡಿ ಪಾಡ್ರಿಜ್ಜಿ ಅರ್ಧ ಪಾಡ್ಲೆ ಚಡ್ಡಿ ಮಲ್ಲ ಬುರ್ಚಾವೆ ದಾಯಿ ಗೊತ್ತುಂಡೆ ಫುಲ್ ಚಂಡಿ ಹಾಕೊಂಡು ಕಾರ್ ಪಾಡ್ಲೆ ಏರಿ ದೇ ಲೈಕ್ ಕೊರಿ ಇಂತೆ ಕೊರ್ನ ರೆಕಾರ್ಡ್ ಬರ್ತದ ಸಪೋರ್ಟ್ ಮೆಸೇಜ್ ಸಪೋರ್ಟ್ ಮೆಸೇಜ್ ಓಕೆ ಸಪೋರ್ಟ್ಗೆ ಏನು ಹಿರಿ ಕಡ್ಪುರ್ದು ಬುಕ್ ಆಯ್ತು ഞാൻ ತೆತ್ತನೆ ಓಕೆನಾ ಏನಲ್ಲ ಕೊರಿಯೆ ದಾದೆ ಕೊರ್ನೀರ್ ದಾದೆ ಕೊರ್ನಿ ಎಂಕ ಕೊರ್ತಿಜರ್ ಮರ ದಾದೆ ಕಜ್ಜಿಪ್ಪು ಹಸ್ರಬ್ಕೆ ದೇ ಎಂಕ ಕಜ್ಜಿಪ್ಪು ತೊಗರ್ಸಲ್ಲ ಸಾರು ಬೊಕ್ಕ ಅಂದು ಎಂಚಿನೆ ತೆತ್ತಿ ಸೂಪರ್ ಸೂಪರ್ ಲೈಕ್ ಕೊರ್ರೆ ಮರೆತೀನಿ ಅಂದಿ ಮದಪರೀರು ದಾನೆ ಈ ರೀತಿ ಅನ್ನನೆ ಮಂದದ್ದು ಬಿಡ್ತಾರೆ ರಿಕ್ಷಾನ್ಗಂತ ಇಲ್ಲಾಡ್ದಿಪ್ಪೆ ಗೌನ್ ಕಟ್ಟದ ಜರತೆ ರಿಕ್ಷಾದ ಸೂಪರ್ ಸೂಪರ್ ಅರೆ ನೀ ಸೂಪರ್ ಏರ್ನ ನಿನ್ನ ಗಾಡಿ ತಾದೇ ರಿಕ್ಷಾ ಕೊರ್ಪಾರ ಹೆಂಗ್ ರಿಕ್ಷಾ ಕಲ್ಪಲೇವೆ ಹಾ ಮಾತ್ರ ಜನಲ್ಲೇ 7,000 ರೂಪಾಯಿ ದಾನೆ ಅರ್ನ ಲೋನ್ ಬಾಕಿ ಉಂಡ ಇರಡ ಇಜ್ಜಿ ಯಾರೆಂಗ ಲೋನ್ ಅವಡಿಯೇ ರಿಕ್ಷಾ ಕೊನೋಲೆ ಲೋನ್ ಕಟ್ಟಿ ಬೊಕ್ಕ ಪಿರ ಕೊರ್ಲೆ ಯಾನ್ ಕಟ್ಟೆ ಗುಸಿಟ್ಟು ಯಾನ್ ಕಟ್ಟೊಡಿಗೆ ಯಾರೇ ಪಿರಗೊರೊಡಿಗೆ ಅಕ್ಕ ದಕ್ಕೆ ಬೋಲೆ ಮೀನು ಪತ್ತೊಂಬಲೆ ಇರುಲಾರ ಅವಳು ದಕ್ಕೆಡುಲ್ಲಾರ ಇರ್ನ ಪುದರ್ಪ ನೋಡ ಹೆಂಗನ್ಪ ಕೊರ್ಲೆ ಮಾರ ಮೀನು ನಿಕ್ಲು ಬರ ಅವಳು ಉಪ್ಪರಾದ ಇರು ಓಲುಪುನ ಹಸ್ರಾಪು ಇರು ಓಲುಪುನ್ ಕುಡ್ಲಾಡ ಲೋನ್ ಇರು ಕಟ್ಲೆ ಯಾನ್ ಆತ್ನೆಟ ಮೂಲ ಯಾಂಬೆನ್ಪೆ ಇರು ಬಲೆ ಮಾರ ರಿಕ್ಷಾ ಡುಪ್ಪುನತಿ ಇಂಚು ರೊತ್ಕಲ್ದಂಚಿ ಬಲೆ ರಿಕ್ಷಾರ್ ಮೀನು ಮಾರ್ಗ ಅವೇ ಬನ್ನಿ ಯಾನು ರಿಕ್ಷಾ ಪತ್ತಂಬಲೆ ನಮ್ಮ ಹಸ್ರಪ್ಪ ನಡೆ ಪೋದು ಮೀನು ಕಾಂತದ್ದು ಎದುರು ಬಿಡ್ರೆ ಯಾನು ಲೆಪ್ಪರ ಮೀನುಂಡು ಬೆಲೆ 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 ಆರು ಒರಿಗೆ ಹೊಯ್ಗೆ ಬೈಲ್ಡ ಅಂದು ದಕ್ಕೇಡು ಡ್ರೈವರ್ ಓ ಬೊಕ್ಕದಾನೆ ಮಂಡೆ ಬೆಚ್ಚ ಇಂಕ್ ದಾಲ ಮಂಡೆ ಬೆಚ್ಚ ಜಾರಿ ಗೀತಾ ಪೊಯ್ ರಿಕ್ಷಾ ಬತ್ತ ಇರಲ್ ಪುಂತಲೆ ಬರ್ಪೇಡೆಗೆ ಮೀನು ಬಾಡ ಬರ್ಕ ಆ ಡ್ರೈವರಿಗೆ ಆತ ಸೂಪರ್ ಬೆಳದಿಂಗಳು ಕೇಶವನ್ನ ಬೊಕ್ಕ ವಿಶೇಷ ಇರ್ನ ಯಾನ್ ರೆಡಿ ಅಲ್ಲಿ ಹೇಟಿ ಕೋಸನ್ಗೆ ಬೈದೆ ದಯ ಪೆದ್ದರೆಗ ಅಂದ ಮಾರ ಇರ್ ಹೆಂಗ್ ಸುದ್ದಿ ಬಂತಿಜಾರು ಆನ ಬನ್ನ ಆನ ಪೊನ್ನ ಗೀತಾ ದಾದೆ ಮಾರ್ರೆ ಎಂಗ್ಲೆ ಗಮ್ಮತ್ತಿಜ್ಜ ಬಾಲ ಎಲ್ಲಿ ಆತೀರ್ನ ಗುಡುಂಜ ದೇ ಯಾರಿನಿ ಗೀತಾನ ಗಮ್ಮತ್ತುಂಡವೆ ಎಂಗ್ಲಿಗೆ ತೊಟ್ಲು ಬಾಡ್ನೆ ಆ ಲೇಡಿ ಗೋಷನ್ಗೆ ಬೈದಿರಿಗೆ ಅವು ಪೆದ್ದನೈ ಪೊಯ್ ಪೊಯ್ ನಮ್ ಪೊಯ್ ಎಲ್ಲ ಬರ್ವೆ ಬಾಲತಿಯಾರ ದಾಲಕನ ಪೂಜಾವೆ
కోడె పెద్దిని పొంజు రోడ్డు తిరుగును కూడా డ్రోన్ బತ್ತన్ బే ಡ್ರೋನ್ ಬಾರಿ ದಿಗ್ಗುಂದು ಮುಲ್ಪನೆ ದಾದ ಸ್ಟಕ್ ಆತನಾ ಓ ಎಂಕಲ್ ಸ್ಟಕ್ ಆತಿಂದುಲೇನೇಟೆ ಓ ಯು ಕರೆಕ್ಟ್ ಬೊಕ್ಕ ಕಾಸು ಬತ್ತಂಬಲೇವಿ ಏತು ಮೆಸೇಜ್ ಸ್ಟಕ್ ಎನ್ನ ಶೆಕ್ ഞാൻ ലേഡി ക്വസ്റ്റ്യൻ ബൈതെ ಬಂಡೆಕಲ್ಲುಡು ಚಿಪ್ಪುಂಡು ತಂತಿಡು ನೇಲುಂಡು ದಾದ ಅವು ಪನ್ನ ಹೆಂಗೆ ಗೊತ್ತಿಜ್ಜಿ ಕುಡ್ಲಕ್ಕೆ ಬರಂದಿಪ್ಪೆ ಓ ಅಂದೆ ಸೂಪರ್ ಮಾರ್ಕೆಟ್ ಸೂಪರ್ ತೋಜೊಂದು ಇಜ್ಜಿ ಎನ್ನ ಚೀಲ ಪತ್ತಂಬಲೆ ಬೊಕ್ಕ ಕಾಸು ಪತ್ತಂಬಲೆ ಕಾಸಿಜ್ಜಿ ಲೈವ್ ಕೊರ್ಪು ಜರತೆ ಯು ಕೆ ಟ್ರ್ಯಾಕ್ಟರ್ ಯುವರ್ ನಂಬರ್ ಸೆಂಡ್ ಮೀ ಆ ನಂಬರು 1ರಿಂದ 10 ತನಕ ಲೆಕ್ಕ ಮಾಡಿ ನೀವೇ ಮಾಡಿ ಅಂದ పెద్దరే అత్తి బాడిಗೆ వేದೆ ಈರ್ದ ಆದೆ ಅಕ್ಕ ಅವಕದ ಆದೆ ಯಾರು ಪನ್ಪನು ಬಾಡಿಗೆಗೂ ಬಾಡಿಗೆ ಪೋತಿರಿಗೆ ಮೊಬೈಲ್ ಬೊಲ್ಲಗ್ ದಕ್ಲೆ ಮಾರ್ರೆ ಅಂದೇನ ಮೊಬೈಲ್ ಸರಿಜ್ಜಿ ಮಾರ್ರೆ ಕುಂಟು ಕುಂಟು 10 ಗೊತ್ತಿಜ್ಜಿ ದಿನಾಲಾರ್ದುವರ್ ಓ ಅಂದತೆ ಯಾನು ವಾಷಿಂಗ್ ಮಿಷನ್ ಬಾಡ್ ಮಾರೆ ಯಾನು ಓಲಾರ್ದು ದೊಮ್ಮುಗ್ಲ ಬಾಡು ಜೋಲ್ ಬಲ್ಲೆ ಮಿತ್ತು ನೆಲ್ಬದಿ ಎನ್ನ ಲೈವ್ಗೂ ಬರ್ಪುಜಾರೀರು ಕೋಪನ ಅಕ್ಕ ಇರ್ನ 7 ಗಂಟೆ ಲೈವ್ ಮನ್ಪುನ ಬಲ್ಲೆ ಎಂಕ ಗೊತ್ತಿಜ್ಜಾತೀರಿ ಲೈವ್ ಮನ್ಪುನ ಎನ್ನ ಮೊಬೈಲ್ ಸ್ಟಕ್ಕ ಒಂದೊಂದು ಎನ್ನ ಮೆಸೇಜ್ ಅಡೆಗೆ ಬ್ಲಾಕ್ ಆತೀನಿ ಮಾರ್ರೆ ಇತ್ತ ಮೈಪುಕಂತ ಅರ್ತೀನಿ ಯಾನ್ ಒರಿ ಬೈದೆ ನಂಬರ್ ಕೊರಡಿಗೆ ಯಾಕೆಂದ್ರೆ 1 ಮುಟ್ಟ ಒಯ್ಕಲ ಹಾಕಂಚಿ ನಂಬರ್ ಪೋಪುನಂಚಿ ಪಕ್ಕ ಪಿನ್ ನಂಬರ್ಗೇನು ಇರ್ನ ಲೈವ್ 7 ಗಂಟೆಗಿಂತ ಬಾಡ್ಲೆ ಬರ್ಪೆ ಹೆಸ್ರಪ್ಪು ಕಾಂಡೆ 9 ಗಂಟೆಗೆ ಮಧ್ಯಾಹ್ನ ಬಯ್ಯ 7 ಗಂಟೆಗೆ ಕಾಂಡೆ 9 ಗಂಟೆಗೆ ಟೈಮ್ ಇಜ್ಜಿ ಇಂಕ್ ಬೊಕ್ಕದ ಗಂಟೆ ಏತು ಬಲ್ಲೆ ಜಾಯಿನ್ ಆಪೆ ನೆನಪುಡು ಜಾಯಿನ್ ಆಪೇನು ಈ ಸುರುಟ್ ಹೆಂಗೆ ಸಬ್ಸ್ಕ್ರೈಬರ್ ಕೊಡ್ತಾರಾ ಯಾನ್ ಎಂಚ ಬರ್ಪಿ ಬಕ್ಕ ಎಂಚ ಹೆಂಗೆ ನೋಟಿಫಿಕೇಶನ್ ಬರ್ಪಿನಿ ದಾದೆ ಈರು ಮಡ್ಕದ್ದು ಪೋರ ನಂಬರ್ ಕೊರ್ರೆ ಗೊತ್ತಿಜ್ಜಿ ಅಲ್ಲ ಇವರಿ ಬತ್ತೆ ಆಯ್ಗ ಎಂಚಿನ ಟ್ರ್ಯಾಕ್ಟರ್ ಬತ್ತ ಬತ್ತೆ ಗಾಡಿ ಬತ್ತೆ ನಂಬರ್ ಕೊರ್ವೆ ಅಂದೆ ಯಾಪನೆ ಕೊಡ್ತಾರಾ ಓಕೆ ಯಾಂತು ಪೆಂಚನ ರಾಜೇಂದ್ರ ಕುಲಾಲ್ ಬತ್ತೇರು ಸೈಡ್ ಹಾಯ್ ಎಲ್ಲಿರುವೆ ಮನವ ಕಾಡುವ ಪ್ರೇಯಸಿಯೇ ಕವಿ ಎಲ್ಲಿರುವೆ ಯಪ್ಪ ಹೆಂಗೆ ಸಿಕ್ಕೆ ಪುನಃ ದೇವರೇ ಅರೆ ಮೆಸೇಜ್ ಬರ್ದು ಬಿಡು ಮೇಪಜ್ಜು ಅವ ನಮಸ್ತೆ ಅಕ್ಕ ವನಸಾಂಡ ಎನ್ನ ವನ್ನ ಸಾತಿಜ್ಜಿ ಇರೇ ಕೊರ್ತೆ ಈ ರಾಣಿ ಹಿಂಗೆ ಮೆಸೇಜ್ ಬಾರ್ದು ಜರ ಒಂಜಿ ಕೆಲಸ ಅಂಪಲೆ ಓವಂಡ ಐತೆ ಇತ್ತೆ ಎಕ್ಕಡೊಂಜಿ ಎನ್ಮನ ಅಲ್ಪ ಒಂಜಿ ಶಾರ್ಟ್ ವಿಡಿಯೋ ಪಾಡಿಯ ಐಟೊಂಜಿ ಹಾಯ್ ಬಂದು ಹೆಂಗೆ ಅನ್ಮಂಪ್ಲೆ ಯಾನ್ ತೂಪೆನ್ನ ಕೊರ್ದು ಇಪ್ಪೊಡು ಆರು ನಿದ್ರೆಗೂ ಜಾರಿ ಏರು ಏರಿಯೇ ಜಾರಿ ನಿದ್ರೆಗೂ ಓಕೆ ಈರ್ ಪಾಡ್ಲೆ ಯಾನ್ ತೂಪೆ ಯಾನು ಕೊರ್ದಿಪ್ಪೊಡು ದಾಪಂಡ ಏಪನೆ ಕೊರ್ದಿತ್ತು ನೋಡತೆ ಅವತ್ತು ಮಿತ್ತುಡು ಉಪ್ಪುಣತೆ ಲೈಂಡ್ ತೂಜು ಜೀರು ನೋಟಿಫಿಕೇಶನ್ಲ ಬರೋಂದಿಜ್ಜಿ ಹಿಂಗೆ ದಾದೊಂದು ಗೊತ್ತಿಜ್ಜಿ ಓಕೆ ಅಕ್ಕ ಬಾಯ್ ನೀ ನೈಟ್ 7 ಗಂಟೆ ಪಲ್ಲೆ ಮಾರ್ರ ಇರು ಅಸಬಿರ್ನ ನೈಟ್ 7 ಗಂಟೆ ಲೈವು ಪಂದು ಬೋಲೆ ಕವಿ ಎಲ್ಲಿದ್ದೀರಿ ಎಲ್ಲಿರುವೆ ಅಲ್ಲಿಲ್ಲಡು ಲಾಲ್ ಓ ಅಸ್ರಫ್ ಟ್ರ್ಯಾಕ್ ಡ್ರೀಲ್ ಪಲ್ಲೆ ಮಾರ್ರೆ 7 ಗಂಟೆಗೆ ನೈಟ್ ಮಧ್ಯಾಹ್ನ ಬರ ಕವಿಯಲ್ಲಿ ದೈತೆ ಎನ್ನ ಮೆಸೇಜ್ ಟಕ್ಕ ಒಂದನ್ನು ಮಾರದು ಅದೊಂದು ಗೊತ್ತಾ ಒಂದಿಜ್ಜಿ ಪಾಡೊಂದಿಲ್ಲರ ಮೆಸೇಜ್ ಗೊತ್ತಿಜ್ಜಿ
ಒಂದಿಜ್ಜಿ ಇತ್ತೆ ಇಚ್ಚಿ ಅವ ಆದಿನಾಥ್ ಬತ್ತೆ ಕೋಡೆದ ನೈಟ್ ಇಜ್ಜಿ ಟೈಮ್ ಇಪ್ಪು ಅಂಚನೆ ಕಾಂಡೆ ಒರ್ಮ ಗಂಟೆಗೆನಾ ಅಂದೆ ಬೇಬತ್ತೆ ಆದಿನಾಥ್ ಜಯದೇವ್ ಬೂಗೆ ಐಕಿಲೊಂಜಿ ಬರ್ಪ ದಾಯಗದ ಅದನ್ನ ಕಾರ್ಮದ ಬುರ ಕಾಂಡೆ ಮಾತ್ರನೇ ಊಕಿ ತುಕ ಟ್ರೈ ಮನ್ಪೇನವೆ ಎಲ್ಲ ಅಕ್ಕನಿ ಬರ್ತೇವೆ ಎಲ್ಲ ಅಕ್ಕನೇ 8 ಗಂಟೆ ಕರಿಡು ಮಾರ ಇದೇನು ಇಂಚಿನ ವಸ್ತೇನ ಒಂಜಿ ಒಗಟ್ಟು ಪನ್ಪೆ ಒಂಜಿ ಪ್ರಾಣಿ ದಿನಾಲ ಕೂಲಿ ಕೂಲಿ ಜಿಂಜಿ ಮಲ್ಪುನು ಅವು ಹೂವು ಪಲ್ನೆ ಒಂಜಿ ಪ್ರಾಣಿ ದಿನೋಲ ಕೂಲಿ ಚೇಂಜಿ ಮಲ್ಪುನು ಅವು ಪಲ್ನೆ ಇನ್ನ ಐಡಿ ಕೊಲ್ಲಿ ಬೈಜೇರ್ರೆ ಅತ್ತ ಮಾರ ದಾದೆ ಪ್ರಾಣಿ ಒಗಟ್ಟು ಕೇಳ್ನೆ ಒಂಜಿ ಮಾತೆಲ್ಲ ಒಗಟ್ಟು ಗೊತ್ತಿತ್ತಿನ ಪಲ್ನೆ ಒಂಜಿ ಪ್ರಾಣಿ ದಿನೋಲ ಕೂಲಿ ಚೇಂಜಿ ಮಲ್ಪುನು ಅವು ಪಲ್ನೆ ಹೂಬೆ ಒಂಜಿ ಪ್ರಾಣಿ ದಿನೋಲ ಕೂಲಿ ಚೇಂಜ್ ಮಲ್ಪುನಿಗೆ ಓ ಹಾಯ್ ಬಾಯ್ ನರಮಣಿ ಅದು ನರಮಣಿ ಬಣ್ಣನೆ ಚೇಂಜ್ ಮಲ್ಪರಿಗೆ ನನ್ನ ಕೂಲಿ ಚೇಂಜ್ ಮಲ್ಪೇರಗೆ ಅರ್ನ ಒಗಟ್ಟು ಕೊಂಜಿ ಆನ್ಸರ್ ಮನ್ಪುಲೆ ಒಂಜಿ ಪ್ರಾಣಿ ದಿನಾಲ ಕೂಲಿ ಚೇಂಜಿ ಮಲ್ಪುನ ಅವು ಓ ಪಲ್ನೆ ಅತ್ತಿಗೆ ಅವು ನೀರುಡುಪ್ಪುನೆ ಭೂಮಿ ಬಿತ್ತುಪ್ಪುಂಡ ಅತ್ತಿಗೆ ಅವು ಬೇ ಬತ್ತಿನ ಯಾನ್ ಕೇನಿ ಅವು ಗೀತಾ ಆಟೋ ಡ್ರೈವರ್ ಅವು ಅರ್ನ ರಿಕ್ಷಾನೇ ಜಿನ್ನಲ್ಲ ಅತ್ತ ಮಾರ ಅವು ಉಪ್ಪುದ ಅದನ್ನು ಒಂಚೂರು ಪಲ್ಲೆ ಮಾರ ಗೊತ್ತಿತ್ತಿನ ಹಾಕಲು ಆರ ಆನ್ಸರ್ ಪ್ರೈಸ್ ಕೊರ್ಪಿರ್ಬೇಕಾ ಎಲ್ಲ ಚೌತಿಗೆ ಪ್ರೈಸ್ ಉಂಡು ಅದೇ ಗೀತಾ ಒಂಜಿ ಪ್ರಾಣಿ ದಿನೋಲ ಕೂಲಿ ಚೇಂಜ್ ಮ್ಯಾಂಪುನು ಓ ಪಲ್ನೆ ಓ ಆದಿಪ್ಪು ದಿನಾಲ ಕೂಲಿ ಚೇಂಜ್ ಮ್ಯಾಂಪುನು ಅವ್ನು ಈರುಡುಪ್ಪುನ ನೆಟ್ಟುಪ್ಪುನ ಮಿತ್ತಿಡು ನೋಡಿ ಶಾಕ್ ಆಯ್ತಾ ಆಗ್ಲಿ ಬೇಕು ವಿಡಿಯೋ ತುಯ್ಯರ ಆಯ್ಕೆ ಕೊಡ್ತೀನಿ ಶಾಕಿರಿ ಅಸ್ರ ಪಂಜಿಗ ಒಗಟ್ಟು ಪಲ್ಲೆ ಒಗಟುಂಡು ಬುಡ್ಪಲ್ಲೆ ಮಾರ್ರೆ ಒಂಜಿ ಪ್ರಾಣಿಗೆ ಕೂಲಿ ದಿನೋಲ ಕೂಲಿ ಚೇಂಜ್ ಅವು ಕ್ಲೂ ಕೊರ್ಪೆ ನೀರುಡುಪ್ಪುಂಡು ಕ್ಲೂ ಕೊರ್ಪೆ ನೀರುಡುಪ್ಪುನ್ಗೆ ಭೂತಾಯ ಬಂಗುಡೇನಾ ಹೂವೆ ನೀರುಡುಪ್ಪುಂಡು ನೋ ಅತ್ತಿಗೆ ದಾದ ಬಜ್ಜು ನೀರುಡುಪ್ಪುನ್ಗೆ ಜಂಜಾ ಆಯ್ತಾ ಕೂಲಿ ಚೇಂಜ್ ಎಂಗ್ಲೇದ ನನಗೆ ನೀರುಡುಪ್ಪುನ್ ಮಂಡ ಜಂಜಿಯಾ ಕಪ್ಪೆಗೆ ಅಕ್ಕೋ ಶೋಭಾ ಕೋಟಿಯನ್ ಬರ್ತೀರಿ ಬಲೆ ಬಲೆ ಶೋಭಾ ಇರು ಟೀಚರ್ ತೀರೆಗೆ ಒಂಜಿ ಆನ್ಸರ್ ಕೊರ್ಪೆ ಒಂಜಿ ಪ್ರಾಣಿ ದಿನೋಲ ಕೂಲಿ ಚೇಂಜ್ ಮನ್ಪುಂಡು ಓ ಪ್ರಾಣಿ 100 ವರ್ಷದ ಪರಬು ಕೂಲಿ ಪೋತಿ ಸೆಟ್ ತೀದುಪ್ಪೋಡು ಅತ್ತಿಗೆ ಶೋಭಾ ಟೀಚರ್ ಆರಡಕೇನ್ಗ ಶೋಭಾ ಪಲ್ಲೆ ಒಂಜಿ ಪ್ರಾಣಿ ದಿನೋಲ ಕೂಲಿ ಚೇಂಜ್ ಮನ್ಪುನಿಗೆ ಅವು ನೀರುಡುಪ್ಪುಂಡಿಗೆ ಪಲ್ಲೆ ಮಾರ ಏರಾಣಲ್ಲ ಎಲ್ಲ ಒಂಜಿ ಪ್ರೈಸ್ ಉಂಡು ಚೌತಿದ ಲೆಕ್ಕಡು ಉಂತಲೆ ಹೆಂಗನ ಟೀಚರ್ ಬತ್ತೇರು ಶೋಭಾ ಕೋಟಿಯನ್ ಬತ್ತೇರ ಆ ಟೀಚರ್ ಅದೇ ಗೊತ್ತಿಜ್ಜಂದಿನ ದಾಲೆಜ್ಜಿ ಆಮೆ ಕಾರ್ತಿಕ್ ಪುತ್ತೂರು ಬತ್ತೇರು ಬಲೆ ಬಲೆ ಕಾರ್ತಿಕ್ ಪುತ್ತೂರು ಕ್ವಶನ್ ಆ್ಯಂಡ್ ಆನ್ಸರ್ ಒಂದುಂಡು ಇರಿಗೆ ಚೌತಿಗೆ ಪ್ರೈಸ್ ಬೋರ್ಡ್ ಆಂಡ ಆನ್ಸರ್ ಮನ್ಪಲೆ ಪ್ರೈಸ್ ಕೊರ್ಪೇರು ಬೊಕಾಲೆ ಪ್ರೈಸ್ ಕೊರ್ಪೇರು
ಕಾರ್ತಿಕ್ ಪುತ್ತೂರ್ ಮುಲ್ತುಲೆ ಒಂಜಿ ಪ್ರಾಣಿ ದಿನವಲ ಕೂಲಿ ಚೇಂಜ್ ಮನ್ಪುಂಡು ಅವು ಪ್ರಾಣಿ ನೀರುಡುಪ್ಪುಂಡುಗೆ ಒಯ್ತ ಕೂಲಿ ಅನ್ನಲ್ಲ ಎಂಗ್ಲೇ ಗೊತ್ತಾವಡೆ ಮೂಲ ಎಂಕಲ ಕೂಲಿಯ ಒಬ್ಬುಜಿ ಪಲ್ನೆ ಪ್ರೈಸ್ ಉಂಡಿರೆ ಚೌತಿಡು ಚೌತಿ ಪ್ರೈಸ್ ಕೊರ್ಕ ಪಲ್ನೆ ಏರ್ ಪನ್ಪೇರ್ತು ಓಡಿತ್ತೆ ಯಾನು ಇಜ್ಜಿ ಎಂಕ್ ಗೊತ್ತಾಯಿಜ್ಜಿ ಯಾನು ಒಲ ಜೆಂಜಿ ಮರವಯ್ಯ ಮರವಯ್ಯ ಟಿಪ್ಪರ್ ಲಾರಿ ಹರಿದು ಯುವತಿ ಸ್ಥಳದಲ್ಲೇ ಬೇಗ ಮರವಯ್ಯತ್ತ ಅತ್ತ ಲಾರಿ ಚಕ್ರಕ್ಕೆ ಸಿಲುಕಿ ದ್ವಿಚಕ್ರ ಸಹ ಹತ್ತಿಗೆ ಮಾರ್ರೆ ದಾದಂಚಿನ ಸ್ಥಳದಲ್ಲೇ ಪಿಟಪಟ್ಟ ಶೋಭಕೋಟೆ ನೀರಿಜ್ಜರು ಕೋಪ ಇರಡ ಮುಲ್ಯಾನ್ ಪ್ರಶ್ನೆಗೆ ಕೂಡ ರೀ ಬತ್ತಿನ ಅಷ್ಟೇ ಪ್ರೈಸ್ ಬೈಜ್ಜಿ ನನ್ನ ಯಪ್ಪ ಚೌತಿದ ಕೊರ್ಪೇರು ಚೌತಿಗೆ ಕೊರ್ಪೇರು ಶೋಭಕೋಟೆ ಅನ್ ಬೇಗ ಆನ್ಸರ್ ಮನ್ಪ್ಲೆ ಮಾರೆ ಇರೊಂಜಿ ಶೇ ಇದು ಇಂಚಿನೇ ಅವಳು ಒಂಜಿ ಪ್ರಾಣಿಗೆ ದಿನವಲ ಕೂಲಿ ಚೇಂಜ್ ಮನ್ಪುಂಡಿಗೆ ಓ ಪ್ರಾಣಿಂದ ಪಲ್ಲೆ ನೀರು ಉಪ್ಪುಣಿಗೆ ಅಪ್ಪಗಾಂಡ ಎದ್ದು ಪಾತೆರ್ದು ಉಪ್ಪೋಡು ಅಂಚ ಕೂಲಿ ತಲ್ತದೇರ ಅಂಚ ಬೇತ ಕೂಲಿ ದೀದು ಉಪ್ಪೋಡು ಓ ಭೂತಯ್ಯ ಬಂಗುಡೇನಾ ಎಂಗ ಬೇರೆ ಟೀಚರ್ ಕೂಡ ಒಂದ್ಸರಿ ಬರ್ಪುನ್ ಮಾರೆ ಗಾಡಿ ಗಾಡಿ ಗೊತ್ತಿಜ್ಜದಿಲ್ಲ ಕಾಂದ ಅಂಚ ಮನ್ಪೇರೆ ಶೋಭಕೋಟೆನ್ ಪಲ್ಲೆ ನೀರು ಆ ಟೀಚರ್ ಮಾರೆ ಒಂಜಿ ಪಲ್ಲೆ ಮಾರೆ ಮರ್ಯಾದ ಬರ್ಪುಲೆ ಎಂಕಲ್ಲ ಯಾ ಬಂಡದ ಅವು ಇತ್ತು ನೆಟ್ ಸ್ಕ್ರೀನ್ ಶಾಟ್ ಹಾಕ್ದೇವೆ ದಾದಾದಿಪ್ಪು ಮಾರೆ ಪಲ್ಲೆ ಮಾರೆ ಎಮ್ಮಲ್ ಫೋನ್ ಹಾಕುಜಿ ಅವು ನೆಟ್ ಉಪ್ಪುನು ಬೊಕ್ಕ ಪನ್ಪೆ ಕಾರ್ತಿಕ್ ಪುತ್ತ ಬುತ್ತಿಯ ಕಹಾನಿ ಶೇ ಬಾ ಸೋಪೆರ ಬಲ್ಲಿ ಮಾರೆ ಎಂಕ್ ತೆಂಗ್ ದಾದ ಪ್ರೈಸ್ ಕೊರ್ಪರ್ ಬಲ್ಲಿ ಮಲ್ಲ ಬಟ್ಟಲ್ ಬರ್ಚಿ ಎಂಕ್ ಅಜ್ಜಿ ಗೂಗಲ್ ತೂಲ ನೀ ಬಲೆನಾ ಮೀನು ದಕ್ಕುನ ಬಲೆನಾ ಬಲೆ ಪ್ರಾಣಿ ಹತ್ತತ್ತ ಮಾರ್ರೆ ಮೊಸಳೆನಾ ಗೋಂಗೂರ್ ಕಪ್ಪೆನಾ ಯಾನೆ ಪನ್ಪೆ ಕಾತು ಕಾತಿಡು ಸಾಕಾಂಡು ಶಾರ್ಕ್ ನಮ್ಮೆ ಶಾರ್ಕ್ ದಿನವಲ್ಲ ಕುಲಿ ಜಂಜಮ್ರ ತರ್ರೆ ಆಲ್ ಮಂತೀರ ಅಂದು ದೇ ಶಾರ್ಕ್ ಎಂಚ ಕೂಲಿ ಹೊಲ್ತಿಕ್ಕುನಿ ದಿನ ಕೊಂಜೊಂಜಿ ಪರಫೇನಾ ಸಟ್ಟ ತೀತನಿಗೆ ಬಾಯ್ ಪನ್ಪುನ್ ಬಜ್ಜು ಅವು ಸಟ್ಟ ತೀತನ ಅಂದ ಅವೇಂದು ತೂಕ ತೂಕ ಬಂಡದು ತರೆ ಆಲ್ ಮಂತೀರ ಅಂದು ಜಿನ್ನಲ ಪಕ್ಕಡೆ ಜಿರಲ್ಲ ಮಂಡೆ ಆಡು ಹೆಂಗಾತೀನಿ ಶಾರ್ಕ್ಗೆ ದೇ ಶಾರ್ಕ್ ಕೂಲಿ ಹೊಲ್ತಿಕ್ಕುನಿ ನೀರ್ದಲೆ ಅಂಗಡಿ ಉಂಡಾ ಪರವೇನಾ ಶಾರ್ಕ್ ಕೂಲಿ ಜನ್ಸ್ ಕೂಲಿ ಸಟ್ಟ ದೀತಾನ ದಿನವಲ್ಲ ದೆಕ್ಕ ದೀಪುನು ಹೆಂಗ್ ಗೊತ್ತಿಜ್ಜಿ ಕೂಲಿ ದಿನವಲ್ಲ ಸಟ್ಟ ದೀಪುನು ಒಂದು ಅವಸ್ಥೆನೆ ಈತ ನೀರ್ದ ಮೀನು ಬಂಗುಡೆ ಬೂತಾಯಿ ಬಂಡೆ ಮಾರೆ ಮಲ ಮಲ ಮೀನುಂಡು ಅಂದು ಗೊತ್ತಿಜ್ಜಿ ಕಾನೆ ಮೀನು ಹತ್ತಿಗೆ ಶಾರ್ಕ್ ಕೀಲ್ ಕೂಲಿ ಪೋಪುಜಿ ಅವು ಡಾಕ್ಟರ್ ಮುಟ್ಟ ಪೋದು ಸೆಟ್ ಚೇಂಜ್ ಮಲ್ಪುನಿ ಆರೋಜ್ಜಿ ಬಂಡ್ರೆ ಮುಲಿ ಎಂಗುಲ್ ಕೇನೇರೆ ಅಂದ ಶಾರ್ಕ್ ಕೂಲಿ ದಿನೋಲ ಚೇಂಜ್ ಮನ್ಪುಡ ಪ್ರಾಯದ ಎನ್ನ ಮಗೆ ಇದೇನು ಕೇಂಡೆ ಬಂಡೆ ಪ್ರಜ್ಞಾನ ಎನ್ನ ಮಗೆ ಈರೇನು ಕೇಂಡೆ ಪಂಡೆ ಏನನ್ ಕೇಂಡೆನಾ ಏತಿಕ್ ಕೇಂಡೆನಾ ಏನನ್ ಕೇಂಡೆ ಯಾರು ನಮಗೆ ಆವು ಪಲ್ನೆ ಯಾನ್ ಕೇಂಡೆ ಪನ್ನೆ ಶಾರ್ಕ್ ಏತ್ ಕೂಲಿ ಬೋಡವು ಏರ್ಮೆ ಶಾರ್ಕ್ ಗೇತ್ ಕೂಲಿ ಬೋಡವು ಅವು ಮುಲ್ತುರ್ದು ಬತ್ತಿ ನೋಡಿ ಮುಟ್ಟೊಂಡು ಮಾರ್ರೆ 4 ಕೂಲಿ ನೂತ 16 ಕೂಲಿಗೆ ಅಯ್ಯೋ ಒಂಚ 10 ಆಯ್ನ ಕೂಲಿನ
ಆ ಅಂಚಿಗೆ ಇಂಚಿಗೆ ಚೇಂಜ್ ಮಲ್ಪುನಿ ಓ ಅಂಚಲುಂಡೈಕ್ ಇಜ್ಜಿ ಬಕ್ಕಡಿ ಯಾರಿಗ್ಯಾರ ಮಂಗೆ ಇರಿಗೆರ ಮಂಗೆ ಮಲ್ದಿನ್ಗೆ ಅವು ಎಂಚಿ ಅಂಚಿ ದೀಪಿನಿ ಬೇರಿತ್ತೆ ಎಂಕಲ್ಲ ಮಂಡೆ ಆಲ್ಮನ್ ಪೇರು ಶಾರ್ಕ್ಗೂ ನೂತ ಚಿಲ್ಲರ್ ಕೂಲಿಯೇ ಶೋಭಾ ಯಾಲ್ನ ಕೇಂಡೆ ಪನ್ಲೆ ಸತ್ಯನೇ ಓಕೆ ಏತ ಇನ್ನು ತನ್ನ ಆದಿಪ್ಪುಯೇ ಪಂಡ ಅವು ಮಸ್ತ್ ಮುದ್ದೆ ಮುದ್ದೆ ಕೂಲಿ ಉಂಡು ಅದೇ ಓಕೆ ಗೂಗಲ್ ಚೆಕ್ ಮನ್ಪುಗ ತುಕ ಅಪಗಾಂಡ ಸೆಟ್ ಗ್ಯಾರಂಟಿ ದೀದಿ ಪೊಡಿ ಅಂದ್ ನಿಜ ಓಲಿರ್ ಮಾರೆ ಪ್ರವೀಣ್ ಇಜ್ಜಿ ಇಂಕಲ್ನ ಕವಿತಾ ಮೇಡಮ್ ಇಜ್ಜೇರು ನಮ್ಮ ಈ ಜನ ಇತ್ತೀನಿ ಸಚ್ಚು ಸಚಿನ್ ಸಚ್ಚು ಆ ಜನನೇ ಇಜ್ಜಿ ಐಕ್ಯತೆ ಐತ ಪುದರ್ ಶಾರ್ಕ್ ಅಂಚ ಐತ ಪುದರ್ ಅಂಚ ಈರು ಒಂತೆ ಫಾಸ್ಟ್ ಓದುಲೆ ಯಾನ್ ಫಾಸ್ಟ್ ಓದರೆ ಎನ್ನ ಮೊಬೈಲ್ ದಾದನ ಸ್ಟಕ್ ಆತನು ಮೂಲಂತೆ ಒಬ್ಬಕ್ಕ ಹೆಂಗ್ ಹೋದರ ಅರ್ಪಚ್ಚಿಗೆ ಆತ ಓದಂದ ಮುಲ್ಗುಲುನು ಕಲ್ದ ಶಾಲೆಯನು ಹೆಂಗೆ ಮೆಸೇಜ್ ಲೇಟ್ ಬರೋದುಂಡಿ ತರೆ ಆಲಾಂಡ ದಾದಾತನೊಂದು ಗೊತ್ತಿಜ್ಜೆ ಮೆಸೇಜ್ ದಾದನ ಬರೊಂದಿಜ್ಜಿ ಲೇಟ್ ಆದ್ ಬರೋದುಂಡ ಹೆಂಗೆ ಲೇಟ್ ಆದ್ ಬರೋದುಂಡ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ದಯವಿಟ್ಟು ಕ್ಷಮಿಸಿ ಯಾನ್ ಬತ್ತದ ಪೂರ ಪೋಯಿರ್ದಾನೆ ಇಜ್ಜಿ ಆಜು ಜನ ಉಳ್ಳೇರು ಮಾರ ನಾನಲ್ಲ ಬರ್ಪೇರು ಆಲು ಇತ್ತ ಕವಿತಾ ಬರ್ಪೆ ಬಂಡಾಲು ಬಕ ನಮ್ಮ ಪ್ರವೀಣನ್ನೇಗ ಬೇಲೆ ಉಂಡಿಗೆ ಬಿಸಿ ಉಂಡಿಗೆ ಒಂಚೂರು ಬಾರ್ಡ್ ಜನ ಉಳ್ಳೇರಿಗೆ ಒಂದು ಮೈತದ ಬರ್ಪೇರಿಗೆ ಬುಕ್ಕ ಕವಿತಾ ದಾದಂದು ಗೊತ್ತಿಜ್ಜಿ ಬರ್ವೇರು ನಮ್ಮ ಸಚಿನಂದ ಇಜ್ಜೇರು ಸಚಿನ್ ಸಚ್ಚು ಓಲೇರು ಗೊತ್ತಿಜ್ಜಿ ಅಭಿ ಪೂಜಾರಿ ಇಜ್ಜೇರು ಏತ್ ಮುಜಿರ ಸಾಲೆ పోతాರ ಯಾನ್ ಆತ್ಲ ಪೋತಿಜ್ಜಿ ಯಾನ್ ಒಂಜಿನೇಟೆ ರಜವಾದ ಉಲ್ಲಿನ್ ಏರಿ ಕಲ್ತು ದಾದಾಯರುಂಡು ಅದೇ ಆತ ಕಲ್ತಿನಕುಲು ಅವಳು ಬಜ್ಜೆದ ಕಂಪಿಂಡು ಬಜ್ಜೆ ಪೆಜ್ಜೊಂದುಲ್ಲೇರು ಅಲ್ಲ ಮೇಮುಲೆ ಮುಲ್ಪ ಆಯವೇರಿ PUC ಮಂದೆ ಗ್ರಾಫಿಕ್ ಡಿಸೈನರ್ ಮಂದೆ ಆಯ್ವತ್ತು ಮುಲು ಸೋಪಡ ಉಲ್ದಿ ದಾದಾ ಯಾರುಂಡು ಕಲ್ತದ್ದು ಮೆಸೇಜ್ ಬರೋಂದಿಜ್ಜಿ ಅನ್ನ ಬ್ಲಾಕ್ ಆತನ ಮಾರ ಸಾವುದ ಏರದಾದನ ಮಂತೆರ ಅಂದು ದಾದ ಮೆಸೇಜ್ ಬರ್ಬುಜಿ ಆಜು ಜನ ಮೆಸೇಜ್ ಪಾವಡತ ಎನ್ನ ಪ್ರಾಬ್ಲಮ್ ಮಾರ್ರೆ ಅಲ್ಲ ಯಾನ್ ಪಂಡ್ಯಾನ್ ಇವತ್ತು ಪೋತುಡು ಮಾರ್ರೆ ಹೋದರೆ ಶೋಭಾ ಟೀಚರ್ ಲೆತ್ತೊಂದು ಒಟ್ಟಿಗೆ ಹಾವು ಬರ್ ಒಗಟ್ಟು ಅದೇ ಒಗಟ್ಟು ಪೋನಾಗ 4 ಜನ ಬನ್ನಾಗ ದಾದೆ ಒಗ್ಗಟ್ಟು ಪೋನಾಗ ನೆಟ್ಟು ಒಗ್ಗಟ್ಟು ಬರ್ತೀನಿ ಪೋನಾಗ 4 ಜನ ಬನ್ನಾಗ ಒರಿಯೆ ಪಲ್ಲೆ ಯಾನು ಹೆಣ್ಮಕ್ಳು ಕಲ್ತದೆ ಏರ್ಮೆ ಪಜ್ಜು ಪೋನಾಗ 4 ಜನ ಬನ್ನಾಗ ಒರಿಯೆ ಚಪ್ಪಲ ఆయన మండాల ఉందిಗೆ ಓಕೆ ಎಂದು ಏರ್ ಮಾರ್ರೆ ಹಸ್ರ ಬೇರೆ ಕೂಡ ಶೋಭಾ ಪಲ್ಲೆ ಪೋನಾಗ 4 ಜನ ಬನ್ನಾಗ ಒರಿಯೆ ಅತ್ತಿಗೆ ಪೋನಾಗ 4 ಜನ ಬನ್ನಾಗ ಒರಿಯೆ ಏರಾದಿಪ್ಪು ಮಾರ್ರೆ ಏನ ಏರನ್ ಮರ್ಬಿನಿ ಅರಿನಕ್ಕ ಪೋಯೇರಿ ಪೂಕಿಗೆ ಸಚಿನ್ ಮಂಡಿಂದ 20 ಮುಸುಂಟು ನಿನ್ನ ನಾಯಿ ಅಲೆ ಗೀತಾ ಯಾ ಪಂಡ ಜನ ಸಚಿನ್ ಕೋಡೆ ಮುರ ನಿಜ್ಜಿ ಮಾರಿ ಈ ಜನ ಪರ್ದು ಓಲ ಟೈಟ್ ಅದು ರೋಡ್ ದ ಬಾರಿಟ್ಟು ಬೂಡ್ದಿನ ಗೋತಾನ ಇತ್ತ ಬತ್ತದು ಪೂಕಿ ಬರ್ಬುಂಡು 3 ಜನ ಕಿರ್ತಿರ್ಗೆ ಉರಿಯ ಬೇಯ್ದೀನಿ ಇಬಿ
ಬೊಕ್ಕದ ಅದೇ ಸಚಿನ್ ಗೊತ್ತು ಸಚಿನ್ ಪಲ್ಲೆ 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 ಸಚಿನ್ ಪಲ್ಲೆ ಸಚಿನ್ ಲೈಕ್ ಹೊರ್ದು ಅಲ್ಲೇ ಪೊಕ್ಕಡೆ ಅಂಚ ಮಾತ ಬಂಪೆರಜ್ಜಿ ಸಚಿನ್ ಪಲ್ಲೆ ಫೋನಾಗ ನಾ ಬನ್ನ ಕೊರಿಯೆ ಓ ರಾಮ ಎಂಕೆಲ್ಲ ಮೆಸೇಜ್ ದೂರ ಪೋಯಿನಿಯೇ ದಾಯಗ್ ಅಮ್ಮ ದಾದ ಒಂದು ಸ್ಟಕ್ಕ ಒಂದು ನಂದು ಮೆಸೇಜ್ ಬೈಜ್ಜಿ ಇಂಕ್ ತೂಕ ಪಲ್ಲೆ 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 ಇರು ಪಲ್ಲೆ ಇಡಲಕ್ಕೇನು ಒಂಜಿ ದಾದೋ ಅದು ಬುಕ್ಕ ಮೆಸೇಜ್ ಮುಲ್ಪ ಇರ್ನ ನಾಲಿಡು ಪತ್ತು ಅಮ್ಮ ಹಿಂಗೆ ಗೊತ್ತಿಜ್ಜಿ ಮಾರ ಅದು ಆ ಥರಂದೆ ಗೊತ್ತಿಜ್ಜಿ ಸ್ಟಕ್ಕ ಒಂದುಂಡು ಮೆಸೇಜ್ ಪೂರ ಬೀಡೆಗೆ ಅಪಗಂಡ ಬಸ್ ಇಡು ಬುಡುದು ಒಯ್ದಾರ ಅಂದು ಪೋನಾಗ 4 ಜನ ಪೋಯೇರು ಆಕಲೆ ನಾಲ್ಕು ಲಂಚ್ ಪೋಯೇರು ಮೇರು ಒರಿಯೇ ಬತ್ತೇರು ಸರಿ ಅಂಚನೆ ಅಜ್ಜಿ ಬಂಡೇರು ಪೋನಾಗ 4 ಜನ ಪೋತೇರು ಪಿರವನ್ನ ಒರಿಯೇ ಬತ್ತೆ ಎಂದು ಕರೆಕ್ಟಾ ಓಡು ಮರ ಅತ್ತ ಸಚಿನ್ ಲೈಕ್ ಕೊರ್ ಮಾರವರ ಬಜ್ಜಿ ಬಚ್ಚಿರೆ ಸುಣ್ಣ ಪುಗ್ಗೆರ ತಿಂದು ಬೊಕ್ಕ ಬೀಡ ಓ ಸಚಿನ್ ಪ್ರೈಸ್ ಉಂಡು ಬೀಡ ಬಂಡೇರು ಇರುವಂತೆ ಫಾಸ್ಟ್ ಓದಿಲೆ ಇರ್ನ ಸ್ಕೂಲ್ದ ಜೋಕುಲಕ್ಕ ಓದುವಾರು ಅಜ್ಜನ ಫಾಸ್ಟ್ ಓದುವ ಸ್ಕೂಲ್ದ ಜೋಕುಲಕ್ಕ ಓದುವೆಗೆ ಅಂದು ಮಾರ್ರೆ ಸರಿ ತೋಜನ ಪ್ರಾಯಂಡತ್ತ ಕಂತೋಜ್ಜಿ ಗೀತಾ ಅಕ್ಕ ಒಗಟ್ಟು ಪಲ್ಲೆ ಪಂಡೆರತ ಗೀತಾ ಅಲ್ಲೇ ಸಚಿನಿಗೆ ಪ್ರೈಸ್ ಕೊರ್ಲೆ ಅರ್ನ ಪೈಪ್ಲೈನ್ ಆತದ ಅಜ್ಜ ಮೆಸೇಜ್ ಬರ್ಪುಜ ಅಂದು ಮಾರ್ರೆ ಕಾಸು ಕೊರ್ಲೆ ಆನ್ಸರ್ ಪಂಡೆ ಸಚಿನ್ ಆನ್ಸರ್ ಪಂಡಿನಿ ಬೇಗ ಪ್ರೈಸ್ ಕೊರ್ಪೆ ಪಂಡದ ಮಂಗೆ ಮನ್ಬರಿಜ್ಜಿ ಗೀತಡಕ್ಕೇನು ಸಚಿನ್ ಕೊರ್ಪೇರು ಡ್ರೈವರ್ ಆಟೋ ಡ್ರೈವರ್ ಕೊರ್ಪೇರಿತ್ತೆ ಟೆನ್ಷನ್ ಕಾಯ್ಕೊ ಕರ್ರ ಆಯ್ತು ಟೆನ್ಷನ್ ಮತ್ ಕರೋ ದಿಟ್ಟು ಮಾತ ಬೀರು ಬೊಕ್ಕ ನಮ ಏರು ಡಾನ್ ಆಂಡ ಒಂಜಿ ಮೋಸ ಮಂತೆ ಸಚಿನ್ ಲೈಕ್ ಕೊಡ್ತೀನಿ ಅಜ್ಜಿ 15 ಲೈಕ್ ಉಂಡು ಯಾನು ಒಂಜಿ ಕತೆ ಪನ್ಪೆ ಒಂಜಿ ಊರ್ಡು ಒಂಜಿ ಅಜ್ಜಿ ಇತ್ತೇರಿಗೆ 6 ಎಲ್ಲೆ ಇಪ್ಪುನಗನೇ ಹೆಂಗೊತ್ತಿಜ್ಜಿ ಶೋಭಲ್ಲೆ ನಿಟ್ಟು ಮಾತ ಶೋಭ ಮೇರೆ ಪೂಜಾರ್ಲಿ ಪುನಿ ಪೂರ ಹೆಂಗಲ್ಲ ಇಂದಲೇ ಜೈ ತುಳುನಾಡು ಬಲ್ಲೆ ತಮ ಏರು ಕುಡ್ಲಾದ ಚಮೇಲಿ ಸಚಿನ್ ಕತೆ ಬಂಡೆ ರಂಚು ಪಲ್ಲೆ ಮರ ಅರ್ಧ ಕತೆ ಕೇಳನೆ ಇಜ್ಜಿ ಮಾರ್ವಾಡಿ ಉಲ್ಲೆಯಾನ್ ಆ ಜನ ಒಂಜಿ ವಾನ ಮಾರ್ವಾಡಿ ಆಪುಂಡು ಕ್ರಿಶ್ಚನ್ ಆಪುಂಡು ಅಬ್ಬಾ ಎಂಕೊಂಜಿ ಅನ್ನೆ ಉಲ್ಲೆ ಆಯೇ ಹಂಗಿದ ಎತ್ತು ಗುವೆಲ್ಲಾಗಿ ಗುವೆಲ್ಗೆ ಬೂರ್ನಿ ಪಲ್ಲೆ ಏರು ಮಾರ ಎಂಕೊಂಜಿ ಅನ್ನೆ ಉಲ್ಲೆ ಆಯೇ ಹಂಗೆ ಗುವೆಲ್ಗೆ ಬೂರ್ನಿಗೆ ಇರೋರ ಬಗ್ಗೆ ಒಲ್ಲೆ ಆಯ್ ಕಂಪ್ಯೂಟರ್ ಓದ್ತಂದು ಯಾನ್ ಮುಲ್ಪ ಆನ್ಸರ್ ಪನ್ನಗುಂಡದು ಆಯ್ ಹೆಂಗೆ ತೆರ್ಪಿನಿ ಆಯ್ತ ಕೂಲಿ ಪಾಡ್ಬಾರ ಇರುದಾನೆ ಮಂಡ ವೆಚ್ಚ ಅಂದು ಪರಂದು ಗೀತಾ ಕೊರ್ಲೆ ಈ ಕಾರ್ಯಕ್ರಮದ ಪ್ರೈಸ್ ರಡ್ಡು ಪ್ರೈಸ್ ಸಚಿನ್ಗೆ ನಿಮ್ಮಂತ ದಾತರು ಭಾರತ ಫ್ರೆಂಡ್ ಅದೇ ಭಾರತ ಫ್ರೆಂಡ ಅಂದು ಪ್ರವೀಣ್ ಕುಮಾರ್ ಹಾಯ್ ನಮಸ್ತೆ ಬತ್ತೇರು ಸಾಧ್ಯವಾಗುತ್ತದೆ ಇದು ನಮಗೆ ಭಾಗ್ಯ ಬುದ್ಧರು ಕೇಂಡೆ ಪಂಡಿ ಏನನ್ ಕೇಂಡೆನಾ ಇದು ನಮಗೆ ಎನ್ನಮಗೆ ಪುದರ್ದಾದೆ ಪ್ರಜ್ಞಾನಾ ಪ್ರಾಗ್ಯಾನ್ ಪ್ರಾಗ್ಯಾನ್ಗೆ ಪುದರ್ ಇರೇನು ಕೇಂಡೆ ಪಲ್ನೆ ಪಂಡೆ ಓಕೆ ನಾನು ಕೇಂಡೇನೆ ಸರಿ ಯಾಲ್ ನಾಯನ್ ಕೇಂಡೆ ಪಲ್ಲೆವೆ ಮಾತೇರ್ಲ ಕೇಂಡ ಆಲೆ ಪಜ್ಜುಲ ಕೇಂಡೆಗೆ
ಸೋಬಕ್ಕ ಬಳೆಯನ್ನು ಅಸ್ರಫ್ ಅಕ್ಕ ಆನ್ಸರ್ ದಾದಿ ಆನ್ಸರ್ ಬಂದಾಗ ಯಾನು ಬತ್ತೆ ಪ್ರವೀಣ್ ಕುಮಾರ್ ಅಕ್ಕ ಸಚಿನ್ ಸಚಿನ್ ಓಲ್ಲ ಸಚಿನ್ ತೂಲೆ ಪ್ರವೀಣ್ ಬತ್ತೀನಿ ಅಲ್ಲ ಬತ್ತೇರು ಕವಿ ಓಲ್ಲಯ್ಯ ನಾಯಿ ಸಚಿನ್ ಬತ್ತೆ ಅಂದಿಯೇ ಪ್ರಜ್ಞಾಂ ಕೋಟ್ಯಾನ್ ಓ ಇದು ಕೋಟ್ಯಾನ್ ಅತ್ತೆ ಅಂದಂದು ರಡ್ಡುಗು ವೇలుగు ಒಂಜೆ ಪಾಪು ಎಂಚಿನ ರಡ್ಡುಗು ವೇలుగు ಒಂಜೆ ಪಂಪು ದಾದೇವು ಯಾನ ಅಡ್ಡ ಪುರಿಯವಲ್ಲ ಏರೆಗು ಮೂಕು ಯವಾ ಆನ್ಸರ್ ನಾವು ಸರಿ ಕರೆಕ್ಟ್ ರಡ್ಡು ಜಲ ಬಡವರ ಮರ ಎಂದು ಯಾವುದನ್ನು ಕರೆಯುತ್ತಾರೆ ಪೆಲಕಾಯ್ದ ಮರನಾ ಗೋಳಿದ ಮರ ಅಂದ ಗೋಳಿದ ಮರನಾ ಅಡ್ಡ ಮರದಲ್ಲಿ ದೊಡ್ಡ ಮರಗಿದ್ದಾನೆ ಸೊಳ್ಳೆಗಳು ಇಲ್ಲದ ದೇಶ ಯಾವುದು ಸೊಳ್ಳೆಗಳಿಲ್ಲದ ದೇಶ ಯಾವುದು ಶೋಭಾ ಬಂಡೇರ್ ಯಾವುದು ದುಬೈ 10 ದುಬೈ ಫಾರಿನ್ ಪುಲಿತತ್ತೆ ನಂತೂರು ಹೆಂಗ್ ಡೌಟು ಈ ಸಚುರು ನಂತೂರು ಪನ್ನಗನೆ ಗೊತ್ತಾನು ಸಚು ನಂತೂರ್ದಾಯ್ ಓ ನಂತೂರು ಬೊಂಬೈ ಉಪ್ಪಿನ ಅಂಗಡಿ ಬೊಕ್ಕ ಉಪ್ಪರದ ಅಂಗಡಿ ಬುರಂಬೈ ಮುಂಬೈ ಸಿಟಿ 10 ನಂತೂರಿಗೆ ದುಬೈ ಅಂದು ಫಾರಿನ್ ಬರೋ ಮೇಲೆ ಹೆಜ್ಜೆ ಮಾರ್ರೆ ಏರ್ಕೊಂತೀನಿ ಫ್ರಾನ್ಸ್ ಓವಿಯೇ ಓವಾದಿಪ್ಪು ಪಲ್ನೆ ಓವಾದಿಪ್ಪು ಜಪಾನ್ ಇದಕ್ಕೂ ದಾಯಿಗೆ ಆತದರು ಕುಡ್ಲಪುರದ ಓಲಾಡ್ಲ ಪೋದು ചെയ്തರೆ ಏರಾಡಲ್ಲ ಉಮೇಲ್ ಗೊತ್ತಾಯಾರ ಜಪಾನ್ಗೆ BC ರೋಡ್ಗೆ ಸಚಿನ್ನ ಉಮಿಲುಂಡು ಕೊನ್ನತಿನ ಆರ ಅಂದಾಜಿ ಕಲ್ದಾಕು ಗಿದ್ದಾರ್ ಬಡವರ ಮರ ಯಾವುದು ಪೆಲಕಾಯಿ ಪೆಲಕಾಯಿಲ ಹಾಪುಂಡು ಪೆಲಕಾಯಿ ತಿನ್ಪೇರು ಕುಕ್ಕುದ ಯಾಪಲವರ ಬರ್ಪುಂಡು ಓವಿಯೇ ಬಡವರ ಊರು ನಂದಿಗುಡ್ಡೆ BC ರೋಡ್ ಪುನಿ ಮೀಂದ ಮಾರ್ಕೆಟ್ ಅಲ್ಲ ಬಡವರ ಮರ ಮನೆ ಹತ್ತು ಬಾದಾಮಿಯಾ ಅಲ್ಲ ಬಡವರ ಊರು ಯಾವುದು ಕೊಡ್ಚಾನ ಸಾಚಿರ್ ಬತ್ತೆ ಕಾಲೇಜ್ ನಾಲೆಜ್ಜಿ ಇನ್ನು ಬಡವರ ಊರು ಯಾವುದು ಬಡವರ ದೇಶ ಯಾವುದು ಹತ್ತಿಗೆ ಪ್ರವೀಣ್ ಓಲ್ಲರ್ ಮಾರ ಮುಲು ಪೂರ ಒಗಟ್ಟು ಬರೋದನ್ನು ಬಿಡ್ಪಾರ ಸಾಧ್ಯ ಬಡವರ ಮರ ಪಪ್ಪಕಾಯಿ ಒಂದತೆ ಹತ್ತಿಗೆ ಕೂಡ ಬಡವರ ಮರಲುಂಡ ನೆರಲ್ ಕೊರ್ಪು ನಾನೇ ಆಳದ ಮರತೆ is the cleanest the animals in the world ಹೌದಾದ ಬಜ್ಜು ವಿಚ್ ಈಸ್ ದ ಕ್ಲೀನೆಸ್ಟ್ ಅನಿಮಲ್ ಇನ್ ದ ವರ್ಲ್ಡ್ ವಾಟ್ ಪಂಜಿಗೆ ಹತ್ತಿಗೆ ಬನ್ನೇನ್ರಿಯಾ ಹೂಯೋ ನವ್ಯ ಕುಕಿಂಗ್ ಚಾನಲ್ ಹಾಯ್ ಆಲ್ ಸಪೋರ್ಟು ಬೇಗ ಪಲ್ನೆ ಆನ್ಸರ್ ಕ್ಯಾಟ್ ಪುಚ್ಚೆನಾ ಹಾಂ ಪಿನ್ ಮಾಡಿ ಸಿಸ್ ನಿಮಗೆ ಬ್ಲೂ ಕೊಡ್ತೇನೆ ಆಯಿತಾ ಚಾನಲ್ ಉಂಟಲ್ಲ ಓಕೆ ಬ್ಲೂ ಕೊಟ್ಟಾಯ್ತಾ ಪುಳಿತ ಮರ ಪಂಜಿ ನರಕ ಮಾರೆ ಪುಳಿತ ಮರ ಆನ್ಸರ್ ಪುಚ್ಚತೆ 10 ಎಸ್
ಅಂದ ಅಲ್ಲಿ ಮೂರು ನವ್ಯ ಕುಕಿಂಗ್ ಚಾನಲ್ ಉಳ್ಳೇರು ಸಪೋರ್ಟ್ ಮನ್ ಪ್ರವೀಣ್ ಕುಮಾರ್ ಹಾಯ್ ಓಕೆ ಗುಡ್ ನೈಟ್ ಪೋಪಿನ ಇಂಚ ಮನ್ಪರ ಬಲ್ಲಿ ಮಾರ್ರೆ ಆಂದು ಅಪ್ಪಗ ಅಂಡ ಆ ಮರನ್ನು ಕರ್ತದೇರ ಅಂದ ಮರನೇ ಇಜ್ಜ ಅಂದ ಆಲ್ ಸಪೋರ್ಟು ಪ್ರವೀಣ್ ಕುಮಾರ್ ಪೋಪಿನಿ ದಾನಿ ಪೋಪಿನಿ ಲೈಕ್ ಹೊರ್ದು ಬರ್ತಾನೆ ಅವಳು ನವ್ಯ ಲೈಕ್ ಕೊಟ್ಟಿಲ್ಲ ಲೈಕ್ ಕೊಡಿ ಸಚಿನ್ ಲೈಕ್ ಕೊಡ್ತೀನಿ ಅಜ್ಜಿ ಓಕೆ ಅಕ್ಕ ಬಾಯ್ ಬಾಯ್ ಅಸ್ರಫ್ ಪ್ರವೀಣ್ ಕುಮಾರ್ ಬ್ರೋ ಗಿಫ್ಟ್ ಪ್ಲೀಸ್ ಪ್ರವೀಣ್ಗೆ ಚಾನಲ್ ಇಲ್ಲ ನವ್ಯ ಅವರೇ ಅವ್ರದ್ದು ಸಪೋರ್ಟ್ ಮೆಸೇಜ್ ಅವರದು ನಿಕ್ಲು ಪನ್ಪುಜಾರ ಯಾನೆ ಪನ್ಪೆ ಬಿದಿರು ಅವೆಂಚ ಅವೆಂಚೆಯೇ ಬಿದ್ದಿರು ಎಂದು ಇಲ್ಲಿ ಕಟ್ಟುವಿರಿಂದ ಕೊಟ್ಟಿದ್ದೀನಿ ಆಲ್ ಸಪೋರ್ಟ್ ಇವರು ಪ್ರವೀಣಿಗೆ ಚಾನಲ್ ಇಲ್ಲ ನವ್ಯ ಸಪೋರ್ಟ್ ಮೆಸೇಜ್ ಇದರಲ್ಲಿ ಯಾರ್ದು ಕೂಡ ಚಾನಲ್ ಇಲ್ಲ ಗೀತಾಗೆ ಇಲ್ಲ ಚಾನಲ್ ಅಸ್ರಫ್ ಇರೋ ಚಾನಲ್ ಉಂಡತ್ತಲ್ಲ ನವ್ಯಾಗ ಒಂಜಿ ಗಿಫ್ಟ್ ಕೊರ್ಲೆ ಇವರಿಗೆ ಕೊಡಿ ಅಸ್ರಫ್ಗೆ ಅವರಿಗೆ ಚಾನಲ್ ಉಂಟು ಅವರು ವಾಪಸ್ ಕೊಡ್ತಾರೆ ನಿಮಗೆ ಕೊಡಿ ಕೊಡಿ ಅಸ್ರಫ್ ನವ್ಯರಿಗೆ ಗಿಫ್ಟ್ ಕೊರ್ಪೇರಿ ದೇತೊಲ್ಲೆ ಮಗ ಪಿರ ಕೊರ್ಲೆ ಶೋಭಾ ಕೋಟಿ ಅಂದು ಕೂಡ ಚಾನಲ್ ಇಲ್ಲ ನವ್ಯ ಪೊನ್ನೂಲ್ ತುನ್ನ ಗೊಂದಲ್ಲೇ ಅರಿಪವತ್ತ ನಾಯಿ ಪ್ರವೀಣ್ ಕುಮಾರ್ ನವ್ಯ ಅಂತೆ ಕರೀತಿದ್ದಾರೆ ಓ ಅಂತ ಹೇಳಿ ಓ ಅಂತ ಹೇಳಿ ಕೂ ಮಾಡಿ ಕಣ್ಣನ ಗಿಡ ಪೇರ್ ದಾಯಿಗ್ ಗಿಡಪುನಿಯೇ ದಾನಿ ಗಿಡಪುನ್ ಗಿಡತ್ರ ಗಿಡಪ್ ಬಲ್ತೊಂಬಲೆ ಯಾನುಲ್ಲ ದಾಲ ಪೋಡಿ వచ్చి ಯಾನ್ ಬಂದಗೊಂತ ಲೇಟ್ ಆಯರ್ಲ ಯಾವ ಎನನೇ ನಂಬುದು ಗುಲ್ಲೊಡ್ಚಿ ಚಾನಲ್ ಮಲ್ತಿದ್ದಾನಾ ಮತ್ತೆ ಇತ್ತೆ ಬಲ ಮಾತೆ ಕಡಿಮೆ ಸಚಿನ್ ಬರ್ತಿದ್ದೆ ಗೊತ್ತನಾ ಗಿಫ್ಟ್ ಏತು 4 ಪ್ರೈಸ್ ದೇತೊಂದು ಪೊಯ್ನಿತ್ತೆ ಕವನ ಎತ್ತು ನೆಟೆ ಕವನತ್ ಗಾದೆ ಎತ್ತನು ಪ್ರವೀಣ್ ಬರ್ತೀರಿ ಬತ್ತಾತ ಸಚಿನ್ ಪೋಯಿನಾತ ಸಚಿನ್ ಪೋಯಿನಿ ಅಸ್ರಫ್ ನವ್ಯಗೂ ಸಪೋರ್ಟ್ ಮಾಡ್ಲೇವೆ ನವ್ಯನಿಗೆ ಸಪೋರ್ಟ್ ಮಾಡಿ ಅಸ್ರಫ್ ಗಾದೆ ಅಂತಿ ಒಗಟು ಓಕೆ ಸರಿ ಒಗಟು ಗಾದೆ ಹತ್ತು ಒಗಟು ಸಚ್ಚಿಪೋಯೆ ಓಡೆ ಬರ್ರೆಗ ತಿಂತಿನದ ಗಾದೆ ಬಂಡ 4 ಪ್ರೈಸ್ ದಿಕ್ಕಂಡು ಪೋಯಿನೇ ಪತ್ತೊಂದು ಮೇರೆ ಗೀತಾ ಏತ್ ಮೂಜಿ ಪ್ರೈಸ್ ಕೊರಿಯಾರ ಅದು ಗೀತಾ ಸಚ್ಚಿಗು ಇತ್ತೆ ಸಚಿನ್ ಇತ್ತೆ ಪೋಯೆ ಬಲ್ತೆ ಗೋಯ್ದ ತುಲ ಕವಿತಾ ತುಲ ಅವ್ರ ಗೀತಾ ಪ್ರೈಸ್ ಮೂಜಿ ಪ್ರೈಸ್ ಕೊರಿಯರ್ ಅವೇನು ಪತ್ತೊಂದು ಪೋಯಿನೇ ಅಂಜು ಮಾರ್ದು ಬರ್ರೆಗೆ ಅಚ್ಚು ಒಂಜಿ ಗಾದೆ ಕೇಂದೆ ಗಾದೆ ಕೇನ್ ಗಾದೆ ಎತ್ತು ದಾದಾ ಒಗಟು ಬನ್ ಒಡೆಗ ಪೋಯೆ ಮರತಡಿಕ್ ಛೇ ಎನ್ನ ಇನ್ಸ್ಟಾ ಫೇಸ್ಬುಕ್ ಇಜ್ಜಿಂದ ಇರಿನ್ ಕಾಂಟ್ಯಾಕ್ಟ್ ಮಂದೊಲಿ ಆತ ಇರೊಂದು ಕೆಲಸ ಅಂಪಲೆ ಎನ್ನ ಚಾನಲ್ ಉಂಡತೆ ಚಾನಲ್ ಪೋದು ಮೆಸೇಜ್ ಇಡು ಮೆಸೇಜ್ ಉಲಾಯ್ ಪೋದು ಐಟ್ ಒಂಜಿ ಕಾಂಟ್ಯಾಕ್ಟ್ ಮನ್ಪುಲೆ ಇರಿಂಗ್ ಒಂಜಿ ಒವಾಂಡಲ ವೀಡಿಯೋಡು ಮನ್ಪುಲೆ ದಾದೆ ಗೊತ್ತು ದಾದೆ ಮನ್ಪುಲೆ ಬಂಡ ದಾದ ಅಂಡ್ಲ ಮೆಸೇಜ್ ಮನ್ಪುಲೆ ರಿಂಕ್ ಲೈಕ್ ಬೊಕ ಸೂಪರ್ ದಾದ ಅಂಡ್ಲ ಪಾಡ್ಲೆನ ವೀಡಿಯೋಗು ಯಾನ್ ಐಟ್ ರಿಟರ್ನ್ ಮಂತಿರೆಗ್ ಯಾನ್ ಐಟ್ ಯಾನ್ ದಾದ ನಂಬರ್ ಕೊರ್ಪಾನಿರಿ ಅಡ್ಡ ಮಾರಟ್ಟು ಬೊಡ್ಡೆ ಜೈದೆ ನಿನ್ನಮ್ಮೆ ಅಲ್ದ ಅಲಮೆ ಪಜ್ಜು ಅಚ್ಚನ ಕಲಿಲ್ಲ ಅಡ್ಡ ಬೊಡ್ಡೆ ಜೈದು ನಿಗೆ
ಅಮ್ಮೇರಿಗೆ ಅಮ್ಮೇರದು ചെയ്തിരിക്കേ അത് ടൊമാറ്റോ പൊട്ടി ചെയ്തേ ശോഭ അക്ക നമ്പർ ತೊಲ್ಲೆ ಅಕ್ಕನ ಓಕೆ ಆರಕೊರ್ಪೇರಿ ಎಂಕ್ ಫ್ರಿಜ್ ಗೋದ್ರೇಜ್ ಪೂರ ಪ್ರೈಸ್ ಕೊರ್ನ ಓಂಡು ಅಂದು ಪೂರ ಬೈನು ಬೆಲಕಾಯಿ ಬೆಲಕಾಯಿಗೆ ಬೆಲಕಾಯಿಗೆ ಅವಸ್ಥೇನೆ ಎಡ್ಡೆ ಪಂಡರ್ ಲೈವ್ ಬರ್ಕೋರ್ನ ಭಾರಿ ಚೋಕು ಅಂದು ಮಾರ ಲೈವ್ ಹುಡುಗೋರ್ನ ಬಕ ಮರೆದಿ పోవు ಬಕದ ಆದೆ ಒಗಟ್ಟಿರ್ನ ಕವಿ ಬೋಡ ನಿಕ್ ದಾದೆ ಬಕ ಡಿಲೀಟ್ ಮಲ್ಪಿ ಓಕೆ ಎಂಕ್ ತರಬೇನೆ ದಾನೆ ಕವಿತನ ಅದಕ್ಕೇಂದಲ್ಲ ಅಡ್ಡ ಮರಟ್ಟು ಪೊಟ್ಟೆ ചെയ്തേಗೆ ಅಯ್ಕಲ್ಲ ಪಪ್ಪನ ചെയ്തിನ ಅಂದು ಕ್ವಾರ್ಟರ್ ಜೆತ್ತಿರ ತೂದು ಬೊಡ್ಡೆ ಬಂಡಲ್ ನಡೂಟ ಬತ್ತು ಕವಿ ಬೊಡ್ಡೆ ಫಾರಿಂಡುಲ್ಲೆ ಅಲ್ಲ ಅಚ್ಚು ಬೊಡ್ಡೆ ಫಾರಿಂಡುಲ್ಲೆಗೆ ತಾದದ ಕರ್ಮ ಮಾತ್ರೆ ಬೋಡಿ ಅಚ್ಚುಗು ಗೀತ ಕವಿತಾ ಮಾತ್ರೆ ಬೋಡ ಆರ್ ಕೊರ್ಪೇರ್ ಆ ಡಾಕ್ಟರ್ಲ ಉಳ್ಳೇರ ಡಾಕ್ಟರ್ ಅಲ್ದೇ ರಿಕ್ಷಾ ಮಾತ್ರ ಅತ್ತು ಡಾಕ್ಟರ್ಲ ಉಳ್ಳೇರಾರ್ ಎಂಕ್ ಮೈಗ್ರೀನ್ ಮರ್ತು ಬಲ್ಲೆ ಮಾರ ಮೈಗ್ರೀನ್ ತರಬೇನೆ ಉಂಡು ಎಂಕ್ ಎಲ್ಲಿ ಪುನಗ ಅವೇ ತೇಜ ಒಗ್ಗಟ್ಟು ಅವೇ ಅಂದು ಕವಿ ಮಾತ್ರೆ ಬೋಡ ಕವಿ ಮಾತ್ರೆ ಬೋಡ ಅಪ್ಪ ಕುಕ್ಕುಡು ರೆಡ್ಡು ಉಂಡರಪ್ಪ ಇಂಜೆಕ್ಷನ್ ಕೊರೋಡ ಈ ಬೊಚ್ಚಿ ಆಲ್ರೆಡಿ ಉಂಡು ಟ್ಯಾಬ್ಲೆಟ್ ಎಲ್ಲಾರು ಇಂಜೆಕ್ಷನ್ ಕೊರ್ಪೇರು ಇಂಜೆಕ್ಷನ್ ಬೇಡ ಇಂಜೆಕ್ಷನ್ ಅಂದರೆ ಒಂದು ಇಲ್ಲಿಲ್ಲ ಅವಳು ಓಡ್ತಾಳೆ ಆಲ್ಬಲಿಪೋಲ್ಗೆ ಅಚ್ಚು ಪ್ರವೀಣ್ ಬಣ್ಣಿನಿ ಬೊಡ್ಡೆ ಫಾರಿಂಡುಲ್ಲೆಗೆ ತೂಲ ತೂಲ ನೋಡ ನೋಡ ಎಂತ ಚಂದ ನೋಡ ಪನ್ಪೆ ಪ್ರವೀಣ್ ಉಂತಲ ನಾಡ ಪನ್ಪೆ ರಾಜೇಶ್ವರ ಪ್ರವೀಣ್ ಬೊಡ್ಡೆ ಬನ್ನಿ ಒಡೆ ಅಮ್ಮಡೆ ಅಮ್ಮೇರ್ ನಾವು ಲೀವ್ ಇತ್ತೆ ಡಿಸೆಂಬರ್ 10 ಒಕ್ಕ ಬಲಿಪೋಲ್ ಎನ್ನ ಜೋಕುಲು ಪನ್ಪುನಿ ಎಂಕಿ ಯಾನ್ ಅದೇ ಸ್ಟ್ರೈಕ್ ಅದೇ ಸೀಕ್ರೆಟ್ ಮೆಸೇಜ್ ಅತ್ತಾಯ್ಚಿ ಹೆಂಗೆ ಕನ್ನಡ ಬರ್ಪು ಜಾತ ಇಂಗ್ಲೀಷ್ ಬರ್ಪು ಜಾತ ಈ ಕನ್ನಡ ಕುಕ್ಕು ಹೋಗ್ತು ನಿನ್ನ ಅಮ್ಮ ಅಲ್ತು ಅಜ್ಜಿ ಬಂತು ಅಜ್ಜಿ ಪನ್ಪುನಿ ಅವೇ ಅಂದು ಗೊತ್ತಾನೆ ಎಂಕ್ ಬಕಾಲು ಗೀತಕ್ಕ ಇಂಜೆಕ್ಷನ್ ಕೊಂಡ ಯಾನು ಬುಲಿ ಪೊಡ್ಯಾವು ಅಂದು ದಾಯ ಯಾರು ಹಿರೇಗು ತಿಕ್ಕಿಂದ ಅಂದಿ ಅನ್ನ ಸ್ವಾತಿ ಬ್ಲಾಗರ್ ಹಾಯ್ ಸ್ವಾತಿ ಬತ್ತೀರ್ ಸ್ವಾತಿ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಚಾನಲ್ ಉಂಟಾ ಸ್ವಾತಿ ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲ ಮೆಲ್ಲನೆ ದರೆಗಿಳಿ ಬತ್ತೇರು ಸ್ವಾತಿ ಅಕ್ಕ ಅಂದ್ ಬತ್ತೇರು ಉಂತು ಓಡೆ ಉನ್ಪಿನಿ ಉನರೆಜ್ಜಿ ಚಾನಲ್ ಉಂಡೆ ಸ್ವಾತಿ ರೇಗ ಬಡ ಬಕೋನು ಒಂಚೂರು ಒಟ್ಟಿಗೆ ಅಕ್ಕ ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಯಾನ್ ಪಂಡೆ ಪದ್ಯ ಪನೋಡು ಬಂದಿಜ್ಜಿ ರಾಗ ಸ್ವಾತಿ ರೇ ಚಾನಲ್ ಉಂಡಾ ಅಂದಿಯೇ ಓಕೆ ಯಾನ್ ಬ್ಲೂ ಕೊರ್ಪ ದಯ ಬಣ್ಣ ನೆಕ್ಸ್ಟ್ ಬರೋಡತೀರು ತೀರುಜಿದಾಲ ಜೆಪ್ಪು ನಿನ್ನ ದಾದ ಕಜಿಪ್ಪು ಏರೆಗೆ ಎಂಕ ಕವಿತಗ ಎಂಕ ಒಂದು ತಗೋಸಲೆ ಸಾರು ಬಕ ತೆತ್ತಿ ಬಂದರು ಸ್ವಾತಿ ಬಂದರು ಸ್ವಾತಿಗೆ 50 ಪದ್ಯ ಇನ್ನ ಡಾಕ್ಟರು ಒಲ್ಲೆರು ಏರ್ನ ಎನ್ನನ
ಡಾಕ್ಟರ್ ಅದು ಡಾಟರ್ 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 ಗೊತ್ತಾದ ಡಾಕ್ಟರ್ ಅತ್ತಿಗೆ ಡಾಟರ್ ರೆಬೆಲ್ ಎಂಟ್ರಿ ಸ್ವಾತಿ ಸೀಕ್ರೆಟ್ ಬತ್ತಿನ್ ಸಸ್ಪೆನ್ಸ್ ಅಲ್ಲಿ ಉಲ್ಲ ಇಲ್ಲ ಅಲ್ಲಿ ಇನಿ ರಜೆ ಅಂಚ ಅಲ್ಲಿ ಸಪ್ರೇಟ್ ಮೊಬೈಲ್ ತಗೊಂಡು ಜೆಪ್ಪುನಿ ಹುಲಿ ಬಂತು ಓಂಡವು ಆ ಪಿಲಿ ಅತ್ತಿ ಮಂಗೆದ ಮೊನೆ ಬರ್ದಿನತ ಸ್ವಾತಿ ಆಂಡೆ ಅದೇ ಪುರಗಲ್ಲ ಎಂಕ ಆತನ ರಡ್ಡು ಜೋಕುಲುಲ್ಲ ಅರ್ಕೇನಿ ತುಲೆ ಒನಸಾಂಡೆ ಪುರಗಲ್ಲ ಎನ್ನಾತಿಜಿ ಎಂಕ್ ನನ ಅವಡು ಕುಕ್ಕುಡು ರಡ್ಡು ಉಂಡರಪ್ಪೆ ಸಚಿನ್ ಬತ್ತೆ ಕವಿತಾ ತೂಲ ಒನಕೆ ಒಬ್ಬವ ಕುಕ್ಕುಡು ರಡ್ಡು ಉಂಡರಪ್ಪೆ ಯಾನುಂತೆ ಎನ್ನ ಕುಕ್ಕುದ ರೆಸಿಪಿ ಉಂಡು ಚಾನಲ್ಡು ಪೋದುಲೆ ಒನಕೆ ಒಬ್ಬವ ದುರ್ಗದೌಳಿ ಓಲುಂಡು ಪುಲಿ ಬಂತು ಓಂಡು ಪುಲಿ ಎಂಗೆಲ್ಲ ಪಿಲಿ ಒಂಜಿ ಮೂಲುಂಡು ಲ್ಯಾಪ್ಟಾಪ್ ಅತ್ತೊಂದು ಎಂತಕ್ಕೆ ಕಿತ್ತೂರು ರಾಣಿ ಚೆನ್ನಮ್ಮ ಅಂದ ಕೇಶವ ಪೂಜಾರಿ ಬತ್ತೇರು ಆರು ಓ ಟೈಮ್ ಪಿಲಿಲ ಆಪೇರು ಎಲ್ಲೆಲ್ಲ ಪೇಲಿಲ ಆಪೆ ಅಂದಿಯೇ ಉಬರ್ ದಾದಬ್ಬರ್ ಊರ್ದ ಪಿಲಿ ರಾಣಿ ಹಬ್ಬಕ್ಕ ನನ ಚೆನ್ನಮ್ಮ ಚೆನ್ನಮ್ಮೇರಿ ರಾಣಿ ಹಬ್ಬಕ್ಕ ಚೆನ್ನಮ್ಮ ಚೆನ್ನಮ್ಮ ಕೇಶವ ಪೂಜಾರಿ ಹೊರಕ್ಕೆ ಓಬವ್ವ ಚೆನ್ನಮ್ಮ ಯಾನ್ ಶೋಭಾ ಚೆನ್ನಮ್ಮಗೆ ಬಂಟ್ವಾಳಡು ಭಾಗ್ಯಕ್ಕ ಓಟು ಕೂತದಿನ ರಾಣಿ ಲಕ್ಷ್ಮೀಬಾಯಿ ದಾದ ವಾರ ಮಂತೊಂದುಲ್ಲೇರಾ ಪಂಚ ಪುದರ್ ಪನ್ ಬೇರ ಅಂಡಲ್ಲ ಪನ್ ರಾಣಿ ಕುಕ್ಕುಲ ಇಜ್ಜಿ ಗೋಂಕುಲ ಇಜ್ಜಿ ಮರಿಯಾಲಡು ಉಂಡಬಕ ಗೋಂಕುಲ ಕುಕ್ಕುಲ ನಿನ್ನ ಮಾಮಿಯ ಲಕ್ಷ್ಮೀಬಾಯಿಗೆ ಎರಡಕ್ಕೆ ಮಾಮಿಯ ಅಂದು ಸಚ್ಚುಡನ ಬಂಟ್ವಾಳದ ಸುದ್ದಿ ಬರ್ಚಿ ನಮಕ್ ಬಂಟ್ವಾಳ ಗೊತ್ತು ಸಚ್ಚು ಬಂಟ್ವಾಳ ಸುದ್ದಿ ಪೆರಜ್ಜಿಯಾ ಜಾಗ್ರತೆ ಕವಿತಾ ಪೂಜಾರಿ ಹಾಗೆ ಬಂಟ್ವಾಳ ಅವು ಸಚ್ಚು ಬಂಟ್ವಾಳ ರಾಣಿ ಬಂಟ್ವಾಳ ಏನು ಜೋಬಕ್ಕ ನೇರ ಬಂಡಿ ಮೂರು ಹಬ್ಬಕ್ಕ ರಾಣಿ ಎಲ್ಲ ಬಂಟ್ವಾಳದ ಪೆಟ್ಟುಂಡ ಎನ್ನಲ್ಲ ಬಂಟ್ವಾಳ ಪೆಟ್ಟುಂಡ ಭಾಗ್ಯಕ್ಕ ಏನ ಮಾಮಿಯ ನಿನ್ನ ಮಾಮಿಯ ಭಾಗ್ಯಕ್ಕ ಪೆಟ್ಟಿತ್ತನ ಪಲ್ಲೆ ಪೆಟ್ಟು ತಿಂಡ್ರೇನಾ ನಿಕ್ಕ ಎಂಕ್ಲು ಅಂತ ಪೆಟ್ಟು ಕೊರ್ರೆಗ ಬಂಟ್ವಾಳ ಒಲ್ಪ ಬಲ್ಲೆ ನಿದ್ರೆ ಬರ್ಪುಂಡು ಬಾಯ್ ಗುಡ್ ನೈಟ್ ಆವಲಿ ಮಾರ ಜಪ್ಪು ನೀರು ಇದು ಬಗ ತಲೆ ದಿನಗ ನಿದ್ರೆ ಬರೋಡು ಅಲ್ಲೇ ಸಚಿನ್ ಕೇನ್ನ ತುಲೇಲು ಪೆಟ್ಟುಂಡಗೆ ಬಂಟ್ವಾಳ BC ರೋಡು ಬಂಟ್ವಾಳ BC ರೋಡ್ ತಲ್ಪಗೆ ದೊನ್ನೆ ಬೋಡ ಪೆಟ್ಟಿಗೆ ಎಂಕಲಕ್ಕೆ ದೊನ್ನೆ ಬರ್ಚಿ ಎಂಕಲ್ ಕೈಯ್ಯಾವಿ ಕೈಯ್ಯಾವ ಸಚ್ಚು ದೊನ್ನೆ ಬೋಡ ಬಂಟ್ವಾಳಡು ಒಲ್ಪ ಇತ್ತ ಈ ಆನ್ಸರ್ ಅಲ್ಪ ಕೊರಂದೆ ಪೋಲ ಅಲ್ಪ ಆಯನ ಬೇತೇನೆ ಬರ್ಪುಂಡು ಜಾಕ್ರಿ ಬೆಟ್ಟು ಓಲು ಸಚಿನ್ ಜಾಕ್ರಿ ಬೆಟ್ಟುಗೆ ಮುಲ್ತುಲ ಒಂಚೂರು ಕುರಿಯಲ್ಲ ಅಲ್ಪ ಪೂರ ಅಂಚ ಪುದರುಂಡ ಮಾರ ಕುರಿಯಲ್ಲ
ಜಾಕ್ರಿ ಬೆಟ್ಟು ಅಂದ ಮಜು ಉಂಡಾ ಉಪ್ಪಿನಂಗಡಿ ಅಲ್ಲ ಬಂಟ್ವಾಳಡು ಏಂಚಿನ ಮಾರೆ ಬಂಟ್ವಾಳಡು ಎನ್ನ ಮೊಬೈಲ್ ದಾನೆ ಹ್ಯಾಂಗ್ ಆಪಿನಿ ಬಂಟ್ವಾಳ ನಂತೂರ್ದಲ್ಪ ಸಜಿಪ ಕೇಶವ ಪೂಜಾರಿ ಪ್ರವೀಣ್ ಕುಮಾರ್ ಪುತ್ತೂರು ಪ್ರವೀಣ್ ಕುಮಾರ್ ಕಾರಿಂಜ ಸಚಿನ್ ಅವು ಏರಿಯೇ ಸಜಿಪ ನಂತೂರು ಕುಟ್ಲ ಸಜಿಪ ಕೇಶವ ಪೂಜಾರಿ ಬನ್ನಿ ಸಜಿಪಗೆ ಅಂದು ನೆಲ್ಲಿಯಾಡಿ ಕವಿತಾ ಕೊಂಜ ಅಜಿಪ ಏರಿ ದೇರ್ ಕೊರ್ಪಿನಿ ಸಜಿಪದಕ್ಕೆಲ್ಲ ಕತೆ ಸುಮಾರುಂಡು ಅಂದ ಸಜಿಪದಕ್ಕೆಲ್ಲ ಕತೆ ಸುಮಾರುಂಡುಗೆ ಪುದಾರಿ ಬನ್ ಪೂಜೆರು ಇದಾನೆ ಸಜಿಪದಯನ ಬಂದ ಈಗ ಡೌಟು ಸಚಿನ್ ಸಜಿಪದಯನ ಕಾರ್ಕಳದಯನ ಉಡುಪಿದಯನ ಕುಡ್ಲದಯನ ಸಚಿನ್ ಆ ಇನ್ಸ್ಟ್ ಐಡಿ ಕೊರ್ಲೆ ಯಾನ್ ನಾರ್ದು ಕೊರ್ಪೆ ಯಾನ್ ಏರಿಂದ ಪನ್ಪೆ ಕೊಡ ಪರಂಗಿಪೇಟೆ ಎಪ್ಪಲ್ಪೇಟೆ ಪರಂಗಿಪೇಟೆ ಎಪ್ಪಲ್ಪೇಟೆ ಮಡ್ಯಾಂತಾರ್ ಯಾನ್ ಕುಮ್ಟದಾಯೆ ಸಚಿನ್ ಕುಮ್ಟದಾಗೆ ಪುಂಜಲ್ ಕಟ್ಟೆ ಕಾರಿಂಜ ಉಜಿರೆ ಕುಡ್ಲ ಉಡುಪಿ ಕುಂದಾಪುರ ಮಣಿಪಾಲ ಮಗದಾದ ಚಿತ್ರದುರ್ಗ ಕಾರಿಂಜ ನಿನ್ನೆ ಬಗ್ಗೆರ್ನ ಹೆಂಕಲ್ಲನ ಕಾರಿಂಜ ಪಜ್ಜಿದಲ್ಲ ಯಾವ್ದಿತ್ತಿನ ಹಿಂಗೆ ಚಾರ್ಜ್ ಇಲ್ಲವಾ ಅವು ಕಾರಿಂಜ ಎನ್ನ ಪುದರ್ ಬರೆತನಾ ಕಾರಿಂಜ ಏರ್ನಗೆ ಕರೆಕ್ಟ್ ಆನ್ಸರ್ ಪನ್ನಕ್ಲೆಗ್ 1 kg ಉಪ್ಪು ದಾದೆತ ಅಲ್ಲೇ ಕರೆಕ್ಟ್ ಆನ್ಸರ್ ಪನ್ನಕ್ಲೆ 1 kg ಉಪ್ಪು ಉಂಡುಗೆ ಕಾರಿಂಜಡ್ ಮಂಕಿ ಉಂಡು ಯಾನ್ ಫಸ್ಟೇ ಬಂತೆ ಕಾರಿಂಜ ಬನ್ನಾಗ ಮಂಗನಕಲ ನಡು ಉಪ್ಪುನೊಂದು ಪೂರ ಸಂಬಂಧದಕ್ಕಲು ಪೂರ ಮಂಗನಕಲು ಮಂಗನಕಲು ಪೂರ ಸಂಬಂಧದಕ್ಕಲು ಸಚಿನ್ನ ನಾನು ಫಸ್ಟೇ ಬಂತೆ ಫಸ್ಟ್ ಲೈವ್ ಸ್ಟಾರ್ಟರ್ನಾಗ ಬರ್ತೀನಿ ಕಾರಿಂಜ ಬಂಡೆ ಲೈಕ್ ಓ ಮಂಗನಕಲು ಉಪ್ಪುನ ಜಾಗ ಪೂರ ಉಪ್ಪುನ ದೇವಸ್ಥಾನ ಯಾಂಬೈ ಜೀತ್ ನೈಟಲ್ಲ ಕಾರಿಂಜ ಅಂಚಾಯೇ ಮಂಗನಕಲ್ಲಕ ಮನ್ಪು ಅಂದು ಹೂ ಕಾರಿಂಜ ಒಲ್ಪ ಅಲ್ಪ ಆಪುಂಡಿಗೆ ಅಲ್ಲ ತುಲ ಹೂ ಕಾರಿಂಜಗೆ ಒಲ್ಪ ಆಪುಂಡಿಗೆ ಯಾ ಪಂಡೆ ಬಿಂಗಿರಿ ಬಾತಿರ ಪಿರಿದಿಜ ಸಚ್ಚನ ಪಿರಿದಿಜ పిరిపోవడా గీత చెప్తారా పాప మారా అరే డ్యూటీ ఉండదు చెప్పులే బాయ్ గీత గుడ్ నైట్ ఆయ్ కారించదాయ్ ಕಾರಿಂಜ ಆಂಧ್ರಪ್ರದೇಶ ಕೇಶವ ಪೂಜಾರಿ ಬತ್ತೇರು ಬೆಳ್ತಂಗಡಿಗೆ ಅಂದು ಯಾನ್ ಆಂಧ್ರದಾಯಗೆ ನೂತನ ಡ್ರೆಸ್ ಮಡ್ಯಾಂತಾರ್ ದೇ ಯಾನ್ ನಾನು ಕಂಡಕ್ಟರ್ ಆಪೆ ಮಾರ್ರವೆ ಕಾರಿಂಜದಕ್ಕುಲು ಎಡ್ಡೆ ಜನಕುಲು ಇತ್ತೆ ಬರ್ಪೆ ದದಾಂಡಲೈ ಕೊಂಜಿ ಪರೊಂದು ಬರ್ಪೇರು ಸುದೇಶ್ ಕೋಟ್ಯಾನ್ ದಾದಿ ಪುದರಿರ್ನ ಏರ್ನ ಎನ್ನನಾ ಎನ್ನ ಪುದರ್ ಸಸ್ಪೆನ್ಸ್ ಪಲ್ಲೆದಕ್ಕೆ ಎನ್ನ ಪುದರ್ ದಾದ ಅಂದು ಓಂಡಿಯೇ ಶೋಭಕ್ಕ ಕಾರಿಂಜದಕ್ಕುಲು ಎಡ್ಡೆ
ಅಂದಿ ಅಬ್ಬ ಭಯಂಕರ ಮಾರ್ರೆ. ಅಬ್ಬೋ ಒಂದೆಟು ಮಾತ್ರ ಊರು ದಕ್ಕಲು ಉಳ್ಳೇರಿ ಪೋಪೆ ಪೂರ ಉಳ್ಳೇರು ತವಕ ಹಿರೇಗ ಅವೇ 1 kg ಉಪ್ಪು ಪೋಪೆಗೆ ಎನ್ನ ಪುದಾರು ದಾದೆ ಗೊತ್ತುಂಡೆ ಒನಕೆ ಒಬ್ಬ ಅವೇ ಅರ್ನ ಪುದಾರ್ ಎನ್ನ ಪುದಾರ್ ಈರ್ ಗ್ಯಾಸ್ ಮಾಡ್ಬಿಲ್ಲ ಎನ್ನ ಪುದಾರ್ ಪಿಕ್ಚರ್ದ ಕಲ್ಲ ಪುದಾರ್ ಏರಿಗೆ ನಿದ್ರೆ ಬರ್ಪುಜ ಏರಿಗೆ ಇಜ್ಜಿ ಮಾರ ಬರ್ಪುಜಿ ಎನ್ನ ಕಂಡನಿಡ ಪಂಡ ಇನ್ನೊಂದು ತೂಪುನಿ ಒಬ್ಬೋ ಎನ್ನ ಪುದಾರಿಗೆ ಸುದೇಶ್ ಕೋಟೆ ಅನ್ನಗೆ ಎನ್ನ ಪುದರ್ದಾದ ಪಿಕ್ಚರ್ದ ಕಲ್ಲ ಪುದಾರ್ ಹೀರೋಯಿನ್ನ ಪುದಾರ್ ದುಂಬುದ ಓಲ್ಡು ಐಟ್ ಮಾತ್ರ ಅಲ್ಲ ಕಣ್ಣನ್ ಸೈತಿ ಕಾಂಜಿರಡ್ಡು ಟೆಂಪಲ್ ಉಂಡು ಅಂದು ಆರು ಬಾವಲಿ ತನಕ ಆರು ಇಪ್ಪೇರು ನೈಟ್ ನೇಲುದುಪ್ಪುನ ಮರಾಠ ಶಿವಪಾರ್ವತಿ ಅಲ್ಲ ಆ್ಯಕ್ಟ್ ಮಲ್ಪೇರಿರು ದುಮ್ಮಂತದೆ ಚಾಪ್ಟ ಆಡಿತ್ತೆ ತುಳುಟು ಅರವಿಂದ್ ಬೋಳರ್ ನಟ್ಟಿಗೆ ಒಂಜೇಟಿತ್ತೆ ಆ್ಯಕ್ಟ್ ಗೊತ್ತಂಡೆ ಕನ್ನಡ ಗಂಗಾವು ಆರ್ನ ಬುದಾರ್ ಮಂಗೆ ದಾದೆ ಗೊತ್ತುಂಡೆ ಪರಾತ್ ಓಲ್ಡ್ ಪಿಕ್ಚರ್ ಇತ್ತೆ ಮಾತ್ರ ರಿಯಲ್ ಆಧಾರ್ನ ಕಂಡೆನ್ಸ ಇದ್ದೇರು ಕಂಡನ್ಸ ಇದ್ದೇರು ಸುಮಾರು ವರ್ಷ ಉಂಡು ಫೇಮಸ್ ಕಂಡನ್ ಯಾರನ್ನ ಇಡೀ ನೀಟ್ ಒಂದಾತನು ದಾದೆ ವಿಷ್ಣುವರ್ಧನ್ ಆ್ಯಕ್ಟ್ ಮಾಡಿರು ಅಂದು ಕೆಂಪಮ್ಮ ದಾರ್ನ ಪುದಾರ್ ಜಲಜ್ ನಾಯಿ ಏರ್ ಮಾರ್ರೆವು ಮುಲ್ಪ ಏರ್ಲಾಕಲ್ಲ ನಿಜ ಪ್ಲೇಸ್ ಪನ್ನೊಂದು ಇಜ್ಜೇರ್ಸಿಸ್ ನೇರ್ಲ ಪನ್ಪುಜೇರು ಬಾಕಿ ತಕಲ್ಲ ಗೊತ್ತುಂಡು ಸಚಿನ್ ಪನ್ಪುಜೆ ನಿಂಗಕ್ಕ ಪಂದಾರ್ನ ಪುದಾರ್ ಅಮ್ಮೇರ್ನ ನಿಂಗಕ್ಕ ದಾದೆ ಗೊತ್ತುಂಡೆ ವಿಷ್ಣುವರ್ಧನ್ ಒಟ್ಟು ಆ್ಯಕ್ಟ್ ಮಂದಿರು ಓಲ್ಡ್ ಪಿಕ್ಚರ್ಡ್ ಗೆಸ್ ಮಲ್ಪಿ ಆರು ಕಾರಿಂಜ ಪನ್ನಿ ಪೊಕ್ಕಡೆ ಆ ಜನ ಓವೋ ಪನ್ಪುಂಡು ಮಾರ್ರೆ ಪುದಾರು ಲಾಟ್ಪೋಟು ಅಲೆ ಅರ್ನ ಪುದಾರು ಶೋಭ ಕರಂದ್ಲಾಜ ಪಂದು ಅರ್ನ ಮಂಡೆ ಶೋಭ ಕರಂದ್ಲಾಜೆಗೆ ಅಜ್ಜಿ ನೇ ವಿಷ್ಣುವರ್ಧನ್ನ ಬಡಿದೇರಿಯೇ ಪೊಕ್ಕಡೆ ತರಗಿರ್ ಮುಡ್ಚಿ ನಾನು ಅಯ್ಯೋ ದೇವರೇ ಪುದರ್ದಾದ ಅಂದು ವಿಷ್ಣುವರ್ಧನ್ನ ಬಡಿದಿನ ಪುದರ್ದಾದೆ ಅವೇ ಎನ್ನ ಪುದಾರ್ ಭಾರತಿ ಕಿಪ್ಪಿಕೀರ್ತಿ ಪಂದ್ ಕಿಪ್ಪಿಕೀರ್ತಿ ಅವಾರ್ನ ಕಿಪ್ಪಿಕೀರ್ತಿ ಅಲ್ಲ ಪಜ ಚಾರ್ಜ್ ಇತ್ತನ್ನ ಮೇಟ್ ಎನ್ನ ಚಾರ್ಜ್ ಇಜ್ಜುಮೆ ಆತ್ಲ ಗೊತ್ತಾಪುಜ ಅಂದು ಆತ್ಲ ಗೊತ್ತಾಪುಜ ಎರಡು ಬನ್ಬಿ ಯಾರ ಹತ್ರ ಹೇಳುದ ಕಿಪ್ಪಿಕೀರ್ತಿ ಒಬ್ಬಳು ಓಕೆ ಏಸ ಕಟ್ಟಿಜು ಪಾಪ ಅಂದ ಮಾರ್ರೆ ತುಳುನಾಡ ಕಿಪ್ಪಿಕೀರ್ತಿ ಸರೋಜಮ್ಮ ಇನ್ನ ಪುದಾರ್ ಸರೋಜಮ್ಮ ಲೆಡ್ಡೆ ಪುದಾರಿ ವಿಷ್ಣುವರ್ಧನ ಬಡದಿಯೇ ಎನ್ನ ಪುದಾರ್ ವಿಷ್ಣುವರ್ಧನ ಪುದಾರ್ದಾದೆ ಅವೇ ಎನ್ನ ಪುದಾರ್ ಅಂದಾನೆ ಇಂದಿರಾ ಗಾಂಧಿ
ಸೋನಿಯಾ ಗಾಂಧಿ ಹೌದಾ ಎప్పుడు ಆತಿನ ಜಾಗ ಇಲ್ಲಿ ಕಟ್ಟಿರಾ ಸೋನಿಯಾ ಗಾಂಧಿ ಬುಕ ಸೋನಿಯಾ ಗಾಂಧಿನ ಪಲ್ಲೆ ಮಾರ ರೆಡ್ಡ ಬುದಾರ್ ವಾಟ್ ಈಸ್ ದ ರೀಸನ್ when you are live please explain ಅಕ್ಕ ಓ ಪಲ್ಲೆ ಯಾನ್ ಪೋಪೆ ಬಾಯ್ ಸಚಿನ್ ಪೋಪೆ ರೀ ಬಾಯ್ ದಾದ ಪಜ್ಜು ಅಂಚ ಬಂಡ ವಾಟ್ ಈಸ್ ದ ರೀಸನ್ behind your life please exam ಚಾರ್ಜ್ ಇಜ್ಜಿ ಬೇ ಇರ್ಬೊಡ್ಚಿ ಈ ತಿಳಿದಾರ್ ಲೈ ಮಲ್ಪುನಿ ವಾಚ್ ಅವರ್ಗ ಅಂದಿ ಹೆಂಗೆ ಅರ್ಥ ಇಜ್ಜಿರಿ ಕರೆಕ್ಟ್ ವಾಚ್ ಅವರ್ಗಂದತ್ತು ನಮಕ್ ಇತ್ತೆ ಲೈವ್ ಮಂತುಂಡ ಎನ್ನ ಚಾನಲ್ ಉಂಡು ಪಂಡದು ಇತ್ತೆ ಇರೆ ನಿಖಲಿಗೆ ಎಂಚ ಗೊತ್ತಾಂಡು ಇತ್ತೆ ಸ್ಕ್ರೋಲ್ ಮಂತ್ ಬನ್ನಾಗ ಇಂಕ್ ಚಾನಲ್ ಉಂಡು ಇಷ್ಟ ಅಂಡ ಲೈಕ್ ಮನ್ಪೇರು ಸಬ್ಸ್ಕ್ರೈಬ್ ಮನ್ಪೇರು ಚಾನಲ್ಗೆ ಜಾಯಿನ್ ಆಪೇರು ಆತೆ ಶರ್ಮಿ ಟ್ಯಾಗ್ ಹಾಯ್ ಶರ್ಮಿ ಬತ್ತಿರ್ತಲಿ ಹೊಸ ಅಲ್ಲ ಇಂಚ ಹೊಸ ಜನ ಬರ್ತದೆ ಎಂಗ್ಲೇ ಜಾಯಿನ್ ಆಪೇರು ಅಪ್ಪಗೆ ಅಕ್ಲಿಗೆ ಗೊತ್ತಾಪುಣತ್ತೆ ಚಾನಲ್ ಉಂಡು ಪಂಡದು ಅಂಚ ಅರ್ಥ ಅಂಡ ಶೋಭಾ ಲೈಕ್ ಡನ್ ಥ್ಯಾಂಕ್ ಯು ಅರಿಕತೆ ಬರ್ಬೇರಿಗೆ ಶರ್ಮಿ ಚಾನಲ್ ಉಂಟಾ ಚಾನಲ್ ಉಂಟಾ ಶೋಭಾ ಗೊತ್ತಾಂಡೆ ಗೊತ್ತಾಂಡ ಇಷ್ಟು ಬೇಗ ಅಕ್ಕ ಬಂದು ಶೋಭಾ ಅಂಡ ಈತು ಬೇಗ ದಾದೆ ಗೊತ್ತಂಡೆ ಶೋಭಾ ಏನಾರ್ದು ಮಸ್ತ್ ಎಲ್ಯ ಕಮೆಂಟ್ ಪಾಡ್ದಿಪ್ಪವೆ ರಿಟರ್ನ್ ಗಿಫ್ಟ್ ಮಲ್ಪಲೆ ಓಕೆ ಇರೇ ಚಾನಲ್ ಉಂಡದ ಅಂಚನ ಬ್ಲೂ ಕೊರ್ಪೇನು ನೆಕ್ಸ್ಟ್ ಬನ್ನ ಬೋಡ ಪತಂಬಲೇವೆ ಅವು ಐಡಿ ಪತಂಬಲೆ ನೆನ್ಪಿಡು ಓಕೆ ಯಾನ್ ಗಿಫ್ಟ್ ಕೊರ್ಪೇನು ಸರಿ ಅವ್ವೆ ದಾದೆ ಗೊತ್ತಂಡೆ ಕೇಶವ ಪೂಜಾರಿ ಆರು ಶೋಭಾ ಮಸ್ತ್ ಇಲ್ಲೇ ಎಂಕ್ 28 ವರ್ಷ 28 28 ಏಜ್ ಶೋಭಾ 10 28 28 ಗೊತ್ತಿಜ್ಜಿ ಬನ್ನಿ ದಾದೇನು ಗೊತ್ತಿಜ್ಜಿ ಬರ್ಬೀನಿ ಸ್ವಾಮಿ ರಾಘವೇಂದ್ರ ಸ್ವಾಮಿ ಬತ್ತೇರು ಸ್ವಾಮಿ ಬತ್ತೇರು ಕೈ ಮುಗಿ ಸಚಿನ್ ಅಡ್ಡಬುರು ಅಂಚಾಂಡ್ಲ ದೇವರ ಅಡ್ಡ ಬುದ್ಧಿಗೋರಡು ಬೀರ್ ಬಾಕ್ಸ್ ಉಂಡ ಗಿಫ್ಟ್ ಕೊರ್ಕನಿ ಬೀರ್ ಬಾಕ್ಸ್ ಸಚಿನ್ ಒಟ್ಟು ಬೋಲೆ ಯಾನ್ ಆಲ್ರೆಡಿ ಕನೆಕ್ಟೆಡ್ ಸಿಸ್ ಅಂದೆ ಓಕೆ ಯಾನ್ ತೂದು ಯಾನ್ ಕನೆಕ್ಟ್ ಆಪವೆ ಕಮೆಂಟ್ ಮಾಡ್ಬೇಕ ಗೊತ್ತಾಗ್ಬಿಡತ್ತೆ ಗುಡ್ಲಾ ಬಿರ್ವಾಸ್ ಪಜಿ ಚಾರ್ಜ್ ದಿಪ್ ಮೆಂಚೂರು ದೀದು ಜನ ವೈಟ್ ಹತ್ತು ಹೆಂಗೆ ಬೋಡು ಶರ್ಮಿ ಓಕೆ ಸಿಸ್ ಥ್ಯಾಂಕ್ ಯು ತುಪ್ಪವೆ ಪುಕ್ಕೂರು ಪಜ್ಜು ಎನ್ನಡ ನಕ್ಕು ಆಜು ಬಸ್ಸೆಂಟ್ ಉಂಡು ಮದಿ ಓಡಾ ಅವಳು ಅವಳು ಇಜ್ಜಿಮೆ ಅವಳು ಟಿ ವಿ ದೀತಿರಿ ಕೇನು ಇಜ್ಜಿಮೆ ಅವ ಆಪಚಿ ವೈಟ್ ಬಕ್ಕದಿರಮ್ಮೆ ನೊಂಚೂರು ಸ್ವಿಚ್ ಆಫ್ ತೈಕು ಸ್ವಿಚ್ ಆಫ್ ಮೇ
శోభ పోయిరా శోభ పోయినా పాప ఎక్కడ దించి బయలుదేరి మారా ఎక్కడ దించి ఇస్తారు శోభ థ్యాంక్స్ అవే శోభ స్వామి రాఘవేంద్ర ఎంకుల బ్లూ మార్క్ ಮನ್ಪಿ ಅಕ್ಕ ಎನ್ನೆಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಇರ್ ಪನೋಡತೆ ಎಂಡ ಉಂಡು ಬಂಡದು ಅಂಕೆ ಏಂಡ ಕಡಿಡ ಓಕೆ ಎಂಕಿರ್ ನೆಟ್ ವೀಡಿಯೋಡು ದಾದಲ್ ಮೆಸೇಜ್ ಪಾಡ್ಲೇವೆ ಯಾಲ್ನ ಇರೆ ಕನೆಕ್ಟ್ ಆಪೆ ಓಕೆನಾ ಏರ್ ಮಾತ ಉಂಡುತ್ತಲ್ಲ ಎಂಕ್ ಕನೆಕ್ಟ್ ನೆಕ್ ಮೆಸೇಜ್ ಪಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತದ ಯಾಲ್ ನಾನಿಕ್ಲೆಗ್ ಸಬ್ ಅನ್ಪೆ ಗಿಫ್ಟ್ ಕೊರ್ಪೆ ಓಕೆನಾ ಅಜ್ಜು ಐನ್ ಹೆಂಗೆ ಕೊರಿಯ ರಾಘವೇಂದ್ರ ಇರೀಗ ಬ್ಲೂ ಕೊರಿಯ ಮೆಸೇಜ್ ಬರ್ತನ ಗೊತ್ತಾಪ್ನೀರೀಗ ಗೀಲೆ ಮಾರ್ರೆ ಸ್ವಾಮಿ ರಾಘವೇಂದ್ರ ಹಾಂ ಬರ್ತನತೆ ಬ್ಲೂ ಬರ್ತನತೆ ಓಕೆ ಏನಿರೀಗ ಮನ್ಪವೆ ಹೆಂಗೆ ಚಾನಲ್ ಮಾತ್ರ ಇರು ಕಮೆಂಟ್ ಪಾಡ್ಲೆ ಗೊತ್ತಾವಡತ್ತೆ ಹೆಂಗೆ ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ಕಮೆಂಟ್ ಪಾಡ್ಲೇವೆ ಓ ರಾಮದೇವರೇ ಎನ್ನ ಚಾನಲ್ ತಿಕ್ಕು ಓ ಇಂದಾಪುಡು ಒಂದು ಚಾರ್ಜ್ ಪಕ್ಕದಿದ್ದು ಕೊಡ್ತಾನೆ ಒಂದು ಮಿನಿಟ್ ಓಕೆ ಥ್ಯಾಂಕ್ ಯು ಗಂಟೆ ತಾನ ಅಜ್ಜು ಆತಿನಾ ಕಮೆಂಟ್ ಪಾಡ್ಲೆ ನೆನೆ ಪುಟ್ಟು ಪಾಡಂದೆ ಪೋಡ್ಚಿ ಸಬ್ಬಾದ ಏನ್ ಬಿ ರಿಟರ್ನ್ ಮನ್ಪೆ ಸಚ್ಚು ಅಕ್ಲಿ ಮಾತ ಪೋಯಿರು ಓಕೆ ಪಾಪ ಎಕರ್ ದಿಂಚಿ ಬೈದೇರು ಬತ್ತಿನಕ್ಲಿ ಲೈವ್ ಬತ್ತಿನಕ್ಲಿ ಮಾತಾಡ ಥ್ಯಾಂಕ್ಸ್ ಅವೇ ಇಂಚೆನೇ ಪ್ರೀತಿ ಪಡು ಲೈವ್ ದಿನೋಲ ಬೆಲೆ నీకు ಯಾರನ್ನ ಐಡಿ ಕೊಡೋದು ಬಾ ಕೊರ್ಪೇನು ಬುಕ್ಕ ಅಪ್ಪ ನಂಬರ್ ಎತ್ತುಕೊಡ್ರಿ ಓಕೆ ಅಂಚನ ಏನು ಲೈವ್ ಎಂಡ್ ಮನ್ಪುನ ಅಂಚನ ಲೈವ್ ಎಂಡ್ ಮನ್ಪೆ ನಾನು ಎಲ್ಲ ದಿಕ್ಕಗ ಲೈವ್ಡು ಮಸ್ತ್ ಜನ ಬಲೆ ಪಾತೆರ್ಗ ಇನಿತುಲೆ ಒಂಜಿ ಚಾನಲ್ ಒಂಜಿ ಬ್ಯಾಡ್ ಕಮೆಂಟ್ ಇಜ್ಜಿ ಮಾರ್ರೆ ದೇವನ ದಯಟ್ ಗುಡ್ ನೈಟ್ ಆಲ್ ಆತ ಅಚ್ಚು ಇನಿ ಒಂಜಿ ಆತ ಬ್ಯಾಡ್ ಕಮೆಂಟ್ ಪುರ ದಾಲೆಜ್ಜಿ ಕೋಡೆ ನೆರ್ತಿನ ನೆರಪಡೆಗೆ ಬರ್ತದೇರು ಗುಡ್ ನೈಟ್ ಆಲ್ಗೆ ಮಾತೆರೆಗ್ಲ ಗುಡ್ ನೈಟ್ ಅಂಚನೆ ಯಾಲ್ನ ಗುಡ್ ನೈಟ್ ಪನ್ಪೆ ಮಾತೆರೆಗ್ಲ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ನನ್ನ ಎಲ್ಲ ತಿಕ್ಕುವೆ ಬಾಯ್ ಬಾಯ್